ನಮಸ್ಕಾರ ವೀಕ್ಷಕರೇ, ಗಂಟೆ ನಾಲಾಂಡು ತಿಳಿಪುನ ಪೊರ್ತಾಂಡು ಸಮಸ್ತ ವಿ4 ನ್ಯೂಸ್ ಚಾನೆಲ್ದ ವೀಕ್ಷಕರಿಗೆ ಈ ಒಂದು ತಿಳಿಪುನ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ. ಬಂಧುಲೆ, ಇನಿ ಲಾಕ್ಡೌನ್ ಹಿಡಿದವರ ಸುಮಾರು ಜನಕ್ಕೆ ಸುಮಾರು ರೀತಿಯ ಕಷ್ಟ ನಷ್ಟ ಆತನು ಸಮಸ್ಯೆ ಆತನು ಅಂಡ ಕೆಲವರಿಗೆ ಈ ಲಾಕ್ಡೌನ್ ಹಿಡ್ದಾರ ಉಪಕಾರ ಆತನು ಅವು ದಾದಪನ್ನಾಗ ಒಂಜಿ ನೆಮ್ಮದಿದ ಸಂಸಾರ ಮಲ್ಪರೆ ಒಂಜಿ ಸುಖ ಜೀವನ ಮಲ್ಪರೆ ಒಂಜಿ ಸಾಧ್ಯ ಆತನು ಪಂಡ ತಪ್ಪ ಒಂದು ದಯಪನ್ನಾಗ ಈ ಲಾಕ್ಡೌನ್ ಹಿಡ್ದು ಗಂಗಾ ಸರಳ ಕಂಪ್ಲೀಟ್ ಬಂದಾದಿತ್ತನು ಅಂಚಡ್ದವರ ಗಂಗಸರದ ಅಭ್ಯಾಸ ಎತ್ತಿನಕಲು ಗಂಗಸರನ್ನು ದೂರ ಮಲ್ತದು ಇಲ್ಲಗೆ ಪೋದು ಒಂಜಿ ಸುಖ ಜೀವನ ಮಲ್ಪನಂಚಿನ ಪ್ರಯತ್ನ ಮಲ್ತೊಂದಿತ್ತಾರೆ ಆಂಡ ಕೂಡ ಲಾಕ್ಡೌನ್ ಓಪನ್ ಆಂಡು ಗಂಗಸರ ಸುರಾಂಡು ಗಂಗಸರ ಪರ್ರೆ ಅಭ್ಯಾಸ ಎತ್ತಿನಕಲು ಕೆಲವರು ದೂರ ಮಲ್ತಿರು ಕೆಲವರು ಕೂಡ ಪತ್ತೊಂದಿರು ಅಂಚನೆ ಈಗಲೇ ಕೆಲವು ಸಮಸ್ಯೆದ ಕಂಪ್ಲೇಂಟುಲು ಬತ್ತಂಡು ಪೊಂಜುಲಿ ಹಿಡಿದು ವಿಶೇಷವಾದ ದಾದ ಪನ್ನಗ ಇಂಚಿಂತ ನಿಕುಲು ಚಾನಲ್ ದಕ್ಕಲು ಕೆಲವು ಸಮಸ್ಯೆలను ಮತ್ತು ದೂರ ಮಲ್ತಿದ್ದಾರೆ ಇಂಚಿಂತ ಪರ್ಪುಲಿನ ಸಮಸ್ಯೆ ಇತ್ತಂದಂಡ ಅವೇನ್ಲ ಒಂಜಿ ದೂರ ಮಲ್ಪಲೆ ಎಂಕ್ಲ ಒಂಜಿ ಜೀವನನ ಸುಖಮಯ ಮಲ್ಪಲೆ ಪನ್ಪನೊಂಜಿ ರಿಕ್ವೆಸ್ಟ್ ಮಲ್ತಿದ್ದಾರೆ ಐಕೋಸ್ಕರ ಎಂಕುಲು ಬಾರ್ದ ಬಾಕಿಲಿಗೆ ವೈನ್ ಶಾಪ್ದ ಬಾಕಿಲಿಗೆ ನಾಡೊಂದು ಪೋಯ ಏರ ನಾಡ ಒಂಜಿ ಪತ್ತೊಂದು ಎಂಕ್ಲ ಚಾನಲ್ಗೆ ಲಿಪುಡಾದು ಅಕ್ಲೇನ ಒಂಜಿ ಇಂಟರ್ವ್ಯೂ ಮಲ್ಪದು ಅಕ್ಲ ಕಷ್ಟದಾದ ಉಂಡು ಸಮಸ್ಯೆದಾದ ಉಂಡು ಅವೇನು ದೂರ ಮಲ್ತದು ಒಂಜಿ ಪರ್ಪುನ ಅಭ್ಯಾಸ ಹಿಡಿದು ಪಿದೈ ಕನಕ ಪನ್ಪನೊಂಜಿ ಪ್ರಯತ್ನಡು ಇನಿ ಎಂಗ್ಲೊಟ್ಟಿಗೆ ಒಂಜಿ ಅತಿಥಿ ಉಳ್ಳೇರಿ ಒಂಚೂರು ಪರ್ಪೇರು ಒಂಚೂರು ಪಣ್ಣ ಕಾರಣ ಒಂಚೂರದ ಈತತ್ತು ಒಂಚೂರು ಈ ತುಪ್ಪುಂಡು ಆಂಡಲ ಅಕ್ಲೇನು ಆರೇನೇನಿ ಎಂಕುಲು ಸ್ಟುಡಿಯೋಗೆ ಲೆತ್ತೊಂದು ಬೈದ ಅರೇನು ಒಂಜಿ ವೆಲ್ಕಮ್ ಮಲ್ಪುಗ ಕೇಶವರೇ ನಮಸ್ಕಾರ. ಓ ಕೇಶವರೇ ನಮಸ್ಕಾರ. ನಮಸ್ಕಾರ. ಈರೇನು ಎಂಕುಲು ಲೈನ್ ಉಪ್ಪುನಗಲೇ ಲೆತ್ತೊಂದು ಬರ್ತೀನಿ ಈರ್ ದಾಯಿಗೆ ಇಂಚೆ ಮಲ್ತೊಂದಲ್ಲ ಈರ್ ಪರ್ತೆ ಜರ್ತೀನಿ ಒಂಚೂರು ಸ್ವಲ್ಪ ಬರ್ತೆ. ಸರಿ ಸ್ವಲ್ಪ ಆಜಿ ಸಲ ಆಜಿ ಸಲ ಸ್ವಲ್ಪ ಬರ್ತಾರ ಓಪನ್ ಆಪ್ ನೀಡು ದುಂಬಿ ಕೋಡದನ. ಸರಿ ಎಂಗ್ಲ ವೀಕ್ಷಕರಿಗೆ ಒಂಜಿ ನಮಸ್ಕಾರ ಬನ್ಲಿ ಎದುರುಲ್ಲಿರಿ. ನಮಸ್ಕಾರ ಮಾತೆರೆಗಳ ಒಂದಿ ಕೇಶವಣ್ಣ ಈರ್ನ ಒಂದು ಚಲ್ಲ ಅಭ್ಯಾಸ ಐತಿ ಪರಪುನ ಸುರಾತನದೆ ಈರ್ನ ಒಂಜಿ ಕಂಪ್ಲೇಂಟ್ ಇತ್ತು ಈರ್ನ ಬಡಿದಿ ಈರ್ನ ಎತೋ ಸರ್ತಿ ಮಧ್ಯವರ್ಜನ ಶಿಬಿರಗೆ ಮತಪಾಡ್ದಿರಿ ಆಂಡಲ ಈರ್ ಪರಪುನ ದಾಯಿ ಬುಡ್ತಿಜಾರು ಅವು ದಾದಂಪುನಿ ಏನಲ್ಲಿ ಬುಡೊಂದು ಎನ್ನು ಏನು ಅಂದ್ರೆ ಅವು ಬುಡ್ರೆ ಎನ್ನ ಇಲ್ಲದಾಗ್ಲೆಗಳು ಬಾರಿ ಆಸೆ ಇತ್ತನು ದಾದಾ ಪಂಡ ಏಪತ್ತೊಂದಲ್ಲ ಒಂಜಿ ಅಕ್ಕಳು ಕಂಪ್ಲೇಂಟ್ ಬಂದು ಅಂತೀರಿ ಕಂಪ್ಲೇಂಟ್ ಬರುತ್ತೆ ಸಾಲ ಇದೇ ಬತ್ತದ ಸಾಲ ಅಂದಿತ್ತ ಕಂಪ್ಲೇಂಟ್ ಎಂಚ ಸಾಲ ಅಂಡ್ ಇದು ಅಕ್ಕಳು ಬಂದು ಅಂತೀರಿ ಈ ಪೈಪಲ್ಲ ಪರ್ದು ಬರ್ಪ ನೆಗರೊಂದು ಬರ್ಪ ಪೊರಳೊಂದು ಬರ್ಪ ರಿಕ್ಷಾ ನೇಲೊಂದು ಬರ್ಪ ಅಂಚ ಬಸ್ಸಿಟ್ ಬರ್ಪ ಕಕ್ಕೊಂದು ಬರ್ಪ ಅಂತ ಅಂಡ ಎಂಕ್ ಇನಿ ಗೊತ್ತಾ ನಾನು ಪರ್ನೇಟ್ ಟಿವಿ ಬರೋಂದಿಲ್ಲ ಇನ್ನು ಆ ವಿಷಯ ಒಂಜಿ ಖುಷಿ ಒಂಜಿ ಬುಡುಪುನ ಪ್ರಯತ್ನ ಅಕ್ಲೇಜ್ ಬಾರಿ ಆಸೆ ಇತ್ತು ಇಲ್ಲದಾಗ್ಲಿ ನಾನು ಟಿವಿ ಬರೋಡ ಟಿವಿಡ್ಲ ಬರ್ತೇನೆ. ಸರಿ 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 ಇನ್ನು ವೀಕ್ಷಕರಿಗೆ ಎಂಕುಲು ನಂಬರ್ ಕೊರೊಂದಿಲ್ಲ ವೀಕ್ಷಕರೇ ಮೇರ್ನ ಒಂಜಿ ಪರ್ಪುನ ಅಭ್ಯಾಸ ಬಿಡ್ರೆ ನಿಕುಲ್ಲ ಸಲಹೆ ಕೊರಲಿ ನಿಕುಲ್ ಎಂಕ್ಲಿಗೆ ಕಾಲ್ ಮಲ್ತು ಪಾತ್ರಡಾಯಿನ ನಂಬರ್ 0824224040 0824224050 ಅಂಚನೆ ನಿಕಲ್ನ ವಿಡಿಯೋಸ್ ಎಂಕ್ಲಿ ಕಡಪುಡಲಿ ವಿಡಿಯೋಸ್ ಕಡಪುಡಿಯರ ನಂಬರ್ 9240306874 ನೆನಪು ಪಡು ಕಾಲ್ ಮಲ್ತೊಂದು ಪ್ಲೇ ಪಾತ್ರೊಂದು ಪ್ಲೇ ಮೇರ್ನ ಒಂಜಿ ಚಲ್ಲ ಅಭ್ಯಾಸನ ದೂರ ಮಲ್ಪುಗ. ಕೇಶವಣ್ಣ ಈ ರೀತಿ ಈ ಪರ್ಪುನ ಅಭ್ಯಾಸನ ಒಂಜರ ತಿಂಗಳು ಬುಡ್ದಿತ್ತಾರ ಲಾಕ್ಡೌನ್ ಇರು ಶುರು ಏಪ ಶುರು ಮಲ್ತೀನಿ ಎಂಚ ಶುರು ಮಲ್ತೀನಿ ಶುರು ಎಂಚ ಅಂಡ ಒಂಜಿ ಎಂಕಲ ಫ್ಯಾಮಿಲಿ ನ್ಯೂಸ್ ಎಂಚ ಏನು ಎಲ್ಲಿ ಹೋಯ್ತಪ್ಪ ಬಜ್ಜಿ ಎಲ್ಲಿ ಬಾಲೆನ್ ಸದ ನಡಪುನ ಬಾಲೆನ್ ಇಂಕೊಂಜಿ ಗೊಬ್ಬೊಂದು ಪುನ ಕುತ್ತಿ ಕಂತೀನಿ ಕಾರಿಗೆ ಕುತ್ತಿ ಎಲ್ಲಿ ಎಲ್ಲಿ ಪೆಟ್ಟು ನೆತ್ತೆರು ಇತ್ತ ಕುತ್ತಿ ಕಂತಿನಿ ಇಟ್ಟು ಪರ್ಪುನ ಅಭ್ಯಾಸ ಎಂಚ ಸುರಾಯಿನಿ ಕುತ್ತಿ ಕಂತಿನಿ ದಾದ ಬಂಡ ಪಾಪ ದೊಡ್ಡ ಎತ್ತೇರು ಅಮ್ಮ ಇಡ್ಲ ಡಿಜ್ಜಾನ್ ಕುತ್ತಿ ಕಂತಿನೇಕ್ ಬಾಲೆಗ್ ನೆತ್ತೆರು ಬರೋದು ದೊಡ್ಡದಾದ ಅಂತೇಳಿ ಅಂಚಿನ ಬಡ್ಡೆ 12 ಪೂರ ಇಜ್ಜತಿ ದೊಡ್ಡ ಅಂತ ಪರ್ಪಿನ ಅಭ್ಯಾಸ ಅದಾರ ಆರು ಅವೇನಾರು ಮೈತೇರು ಕಾರ್ ನುಂಗಾಡು ಒಂದು ಗಾಯರಾಟ ದಿನ ನುಂಗುನ್ ಅಂಡ ಆಗೋ ಎನ್ನ ದೊಂಡೆದ ಪಸ ನುಂಗುಜಿ ಊರ್ದಾಗಳು ಬಂದಿರು ಇರು ಗಾಯಗು ಮೈತನ ಮಸ್ತ್ ಹಾಲ್ ಆಪುಂಡು ವೇಸ್ಟ್ ಆಪುಂಡು ಈ ಬಾಲ್ದ ದೊಂಡೆಗೆ ಮೈ ಬ್ಲೆಂಡ್ ಅಂಚೆ ದೊಡ್ಡ ದೊಂಡೆ ಮೈತೀನಿ ಇಂಕಿತ ದೊಂಡೆ ಮೈತೊಂದೆ ಪುಡ ಅಂಚಾತನ ಮೇರೊಂಜಿ ವಿಷಯ ತುಲಿ ಗಾಯಗ ಮೈತೀನಿ ಗಂಗಸರ ಇಡೀ ದೇಹಗೆ ಬತ್ತದು ಇನಿ ದೊಂಡೆದ ಪಸ ಆಜ ಅಂದ್ರೆ ದಿನವಲ್ಲ ಬೋರ್ಡ್ ಪನ್ಪನ ಅಭ್ಯಾಸ ಆತನ ಯಾನಿತ ಗಾಯ ಯಾರ ಕಾಪುಂಡು ದೊಂಡೆ ಮೈ ಬೇರತಿ ಇತ್ತ ಗಾಯ ಕಾಪೊಡೊಂದಿಜ್ಜಿರಿ ಪಾಸ ಆಜಿಂಡತ್ತ ಅಲ್ಪ. ಸರಿ ಕೇಶವಣ್ಣ ಎಂಕುಲು ವಿಡಿಯೋಸ್ ಮತ್ತ ಕಡಪುಡ್ರೆ ಪಂದಿತ್ತ ಕೆಲವರು ವಿಡಿಯೋ ಕಡಪುಡ್ರೆ ತೂಕ ಎಂಗ್ಲಂಜಿ ಫಸ್ಟ್ ವಿಡಿಯೋ ಇನಿ ತೂಪುನಂಚಿನ ಪೊರ್ತು ವಿಡಿಯೋ ತೂಕ ಎಸ್ ಪ್ಲೇ. ಹಲೋ ನಮಸ್ತೆ ಯಾನಿಕ ನಮೋಕಿದ ನವ್ಯ ಸುಧೀರ್ ಇನಿ ನಮ್ಮ ಮಲ್ದೊಂದು ಲಾತುರು ನಾಡ್ದ ಪೊಟ್ಯಾಟೋ ಪುಡಿ
ಫಸ್ಟ್ ನಮ್ಮ ಚೆನ್ನದ ಪೌಡರ್ಗೆ ತೊಂದ ಐದು ಬಕ್ಕ ನಮ್ಮ ಹಿಂಗ ಐಕ್ ಪಾಡ್ದ ನಾನು ಐಕ್ ಚಿಲ್ಲಿ ಪೌಡರ್ ಪಾಡ್ಗ ಚಿಲ್ಲಿ ಪೌಡರ್ ಆಯ್ ಬಕ್ಕ ಐಕ್ ಹಲ್ದಿ ಪಾಡ್ಗ ಬಕ್ಕ ಅವು ಆಯ್ ಬಕ್ಕ ನಮ್ಮ ಚೂರು ಸಾಲ್ಟ್ ಪಾಡ್ಗ ಬಕ್ಕ ಒಂದು ನಮ್ಮ ಚೂರು ಓಮ ಪಾಡ್ಗ ಅವು ಆಯ್ ಬಕ್ಕ ನಮ್ಮ ಮೂಲು ಕೆಲವು ಪೊಟ್ಯಾಟೊ ನಿಂಚ ಸ್ಲೈಸ್ ಆದ ಪತ್ಲ ಆದ ಕಟ್ ಮಾಡ್ಕೊಂಡು ತುಲೆ ಇಂಚ ನಮ್ಮ ಚಿಪ್ಸ್ ಮಲ್ಪರೆ ಅಂಚೆ ಒಂದು ಮಲ್ಪ ಅಂಚನೆ ಇಂಚ ಕಟ್ ಮಾಡ್ಬೋದು ಇತ್ತೆ ನಮ್ಮ ಐದು ಚೂರು ನೀರು ಪಾಡ್ದು ಇಂಚ ಹಾಕಿದ್ದು ಅವೇನ ಎರಡೆಡೆ ಮಿಕ್ಸ್ ಮಾಡ್ಕೊಡು ಬಕ್ಕ ಮೂಲ್ ಗ್ಯಾಸ್ ಚೂರು ಆಯಿಲ್ ದೀತುಂಡು ಅವು ಬೆಚ್ಚಾರೆ ಗುಡ್ಲ ಅವೇನು ಬಕ್ಕ ಪೊಟ್ಯಾಟೊ ಅವು ಎಡ್ಡೆಡೆ ನಮ್ಮ ಇಂಚ ಮಿಕ್ಸ್ ಆಯ್ ಬಕ್ಕ ಎಡ್ಡೆಡೆ ಅವೇನು ಗುಡ್ಲೆ ನಮ್ಮ ಪೊಟ್ಯಾಟೊನು ಮೂಲು ಸ್ಲೈಸ್ ಮತ್ತು ಕಟ್ ದೀತಿನ ಇಂಚ ಪೊಟ್ಯಾಟೊ ತುಲೆತ್ತೆ ಇಂಚ ನಮ್ಮ ಒಂಜಿ ಪೊಟ್ಯಾಟೊ ಫ್ರೈ ಮಲ್ತಿ ಇಂಚ ಪಾಡೋಡು ಐಕ್ ಒಂದು ನೆಕ್ ಮುಲ್ಕಾದ ಇಂಚ ಹಾಪುಂಡು ನೆಕ್ ಮುಲ್ಕಾದ ಇಂಚು ಹಾಪುಡು ఒక ನೆಕ್ ಮುಲ್ಕಾದ ಇಂಚ ಹಾಲ್ಪೋಡು ಹಬ್ಬ ಸಾಕು ಆಂಡ್ ಮಲ್ತು ಆಂಡ್ ಕಳಿಕ್ಲ ವಾವ್ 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 ಏ ಟೇಸ್ಟಿ ಉಂಡು ನಿಕುಲ ಮಲ್ತು ವರ ಟ್ರೈ ಮಾಡ್ಲೆ ಥ್ಯಾಂಕ್ ಯು ಎಸ್ ವೀಕ್ಷಕರೇ ಈ ಬಾರಿ ಒಂಜಿ ಪೊರ್ಲುದ ವಿಡಿಯೋ ಇಲ್ಲಿ ಬಾಲೆ ಒಂಜಿ ಪೋಡಿ ಮಲ್ಪುನತ ವಿಡಿಯೋ ದಾದ ಪನ್ನಾಗ ಈ ಲಾಕ್ಡೌನ್ ಹಿಡ್ದವರ ಕೆಲವರ ಅಟಿಲ್ ಮಲ್ಪರ್ಲ ಕಲ್ತಿತ್ತೀರ ಅಂಡ ಈ ಬಾಲೆ ಎಲ್ಲಿಯರ್ ದಿಂಚಿ ಒಂಜಿ ಅಟಿಲ್ ಮಲ್ಪನ ಇಂಟ್ರೆಸ್ಟ್ನು ಪತ್ತೊಂದುಂಡು ವಿಶೇಷ ದಾದ ಪನ್ನಾಗ ಎಸ್ ವಿಡಿಯೋ ಮಲ್ತಿನಾರ ಲೈಂಡುಲಿರಿ ಇರ್ ಜ್ಯೋತಿ ಅಕ್ಕನೇ ಹಲೋ ಪೋಡಿ ಕೈತಿನಾರ ಪೋಡಿ ಕೈತಿನಾರ ಒಂಜಿ ಪದ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಜ್ಯೋತಿ ಅಕ್ಕ ನಮಸ್ಕಾರ ಜ್ಯೋತಿ ಅಕ್ಕ ದುಬೈಡ್ದತ್ತೆ ನಮಸ್ತೆ ಜ್ಯೋತಿ ಅಕ್ಕ ಕೇಸವ ಕುವೈಟ್ ಹಿಡ್ದು ಎಸ್ ವೆರಿ ಗುಡ್ ದೂರ ದೇಶ ಹಿಡ್ದು ಇತ್ತನಲ್ಲ ಎಂಕಲ್ನ ಒಂಜಿ ಕಮ್ಮೆನ ಪೋಡಿ ಮಲ್ಪುನಿನ ಒಂಜಿ ಬಾಲೆಗ್ ಇರ ಬಾಲೆತೆ ಬಾಲೆದ ಪುದರ್ದಾದೆ ಹಲೋ ಬಾಲೆದ ಪುದರ್ದಾದೆ ಜ್ಯೋತಿ ಅಕ್ಕ ನವ್ಯ ನವ್ಯ ಎಡ್ಡ ಒಂಜಿ ಸಂಸ್ಕಾರ ಕೊಡ್ತಾರೆ ಇರು ಒಂಜಿ ಎಲ್ಲೆಡೆ ಅಟಿಲ್ ಮಲ್ಪಾರ ಮತ್ತ ಕಲ್ಪದಾರು ನವ್ಯ ಉಲ್ಲಲ್ಲ ಅಲ್ಪ ಅಂದು ಒಂದ್ ನಿಮಿಷ ಕೊಡ್ತಾರೆ ಪಾತ್ರ ಒಂದ್ ನಿಮಿಷ ಹಲೋ ನಮಸ್ಕಾರ ನಮಸ್ತೆ ನಮಸ್ತೆ ನವ್ಯ ಬಾಲ ಪೋಡಿ ಪೋಡಿ ಮಂದಿನ ಬಾಲ ಪೋಡಿ ಮಲ್ತಿನ ಬಾಲ ನಮ್ಮ ಕೇಶವಣ್ಣೆ ಒಟ್ಟುಗುಲ್ಲರಿ ಆರು ಒಂಚೂರು ಪರ್ಪೆರು ಆರಿಗೆ ಪೋಡಿ ತೂಗಿ ಕೂಡ್ಲೆ ಚಾಕಂದ ನೆನಪಾಂಡು ಅಂಚ ಆರಡ ಒಂಚೂರು ಪಾತಿರ್ಲಿ ಮಗ ಬಾಲ ಒಂದು ಊರೋಗ ಮಿನಿ ಬತ್ತಾರ್ನೀರು ಒಂಜಿ ಪೋಡಿ ಮಂತನ ಎಂಕ್ ಒಂಜಿ ಪ್ಲೇಟ್ ಕಾಡ ಬುರುಡ ಎಂಕ್ ಪರ್ನಾಗ ಒಂಚೂರು ಬೋಡ ಅಂಬಲ ಬಾಲೆ ಶೋಕದ ಎಕ್ಸ್ಪ್ರೆಷನ್ ಕೊಡ್ತಾನೆ ಆ ಪೋಡಿ ಮಲ್ತಾಯ್ ಬಕ್ಕ ತಿನ್ಮಿ ಹೆಂಗ ಐಕಿ ಹೆಂಗ ಆಸೆ ಐಕಿ ಅದ್ದಪ್ಪ ಬಾಲೆ ಎಂಚ ಈರು ಎಂಚ ಪೋಡಿ ಅಮ್ಮ ಕಲ್ಪಾಯಿನ ಅತ್ತ ಈರೆ ದಲ ಗೂಗಲ್ ತುದು ಕಲ್ತಾರ ಬಾಲೆ ಹಲೋ ಹಲೋ ತುಲೆ ಅವು ಆ ಬಾಲೆ ಬಂದ್ಕೊಂಡು ಪನ್ಲೆ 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 ಮಗ ಅಕ್ಕನ ಸುಖಿ ಅಕ್ಕ ಹ್ಯಾಪಿ ಬರ್ತ್ಡೇ ಎಂಗ್ಲ ಚಾನೆಲ್ ದ ಪರವಾದ್ಲ ಇರ್ನ ಪರವಾದ್ಲ ಎಂಗ್ಲ ಇರುವೇರ್ನ ಪರವಾದ್ಲ ಸುಖಿ ಅಕ್ಕಗೆ ಹ್ಯಾಪಿ ಬರ್ತ್ಡೇ ಸುಪ್ರಿ ಅಕ್ಕ ಬರ್ತೀನಿ ಅನ್ ಕೆಬಿ ಇರ್ನ ಬಿಡದಿನ ಅಂದಿ ಅವು ಪಂಡ ದೂರದ ಕುವೈಟ್ ಕಾಲ್ ಮಲ್ತೀನಿ ಒಂಚೂರು ಡಿಲೇ ಉಪ್ಪುಂಡು ಕಾಲ್ ಮಲ್ಪನಾಗ ಅಂಡಲ್ಲ
ಓ ಬಲೆ ಜಾಸ್ತಿ ಪರೋಚಿ ಎಡ್ಡೆ ಅಂತ ಹೇಳ್ತಾ ಹಾ ನನ್ನ ತಿನ್ಪೆ ಬಾಲೆ ನೀನು ಪರ್ಪುಜಿ ತಿನ್ಪೆ ಅವೇ ನನ್ನ ಗಂಗಾ ಸರ ತಿನ್ಪೇರ್ಗೆ ಬಲೆ ಭಾರಿ ಖುಷಿ ಅಂಡ್ ಇರ್ ಪಾತೆರ್ನ ಇರ್ ತುಳುಟು ಪಾತೆರಿಯಾರು ಕನ್ನಡ ಪದ್ಯ ಪಂಡಾರು ಮಸ್ತ್ ಖುಷಿ ಅಂಡ್ ಮಗ ಇಂಚನೆ ದೂರದ ಊರುಡು ಇತ್ತನಲ್ಲ ಎಂಗಲ್ ನಾ ಊರದ ಒಂಜಿ ಕಮ್ಮೆ ನಾನು ಪಟ್ಟೊಂದು ಉಪ್ಲೆ ಮಸ್ತ್ ಥ್ಯಾಂಕ್ ಯು ಕಮ್ಮೆನೆ ಕಮ್ಮೆನೆ ಎಸ್ ಇರೆಗೆ ಗಂಗಸರದ ಕಮ್ಮೆನೆ ಜದಿ ಮೂಲ್ ಮೂಲ ಗಂಗಸರದ ಬುಡ್ಪಾಡು ಪನ್ಪನ ಒಂಜಿ ಉದ್ದೇಶ ದೀಪನು ಈ ಲಾಕ್ಡೌನ್ ನೋಡಿದವರ ಬೇಲೆ ಮಾತ ಇತ್ತಿಜಿ ಕೇಶವಣ್ಣ ಎರೆಗ್ಲ ದಾಲ ಬೇಲೆ ಇತ್ತಿಜಿ ಈರ್ ಕಾಸುಗ್ ದಾದ ಮಲ್ತಾರು ಪರಡು ಬಣ್ಣದ ಕಾಸು ಒಲ್ತು ರೆಡಿ ಮಲ್ತಾರೆ ಯಾನ್ ಡಬ್ಬೆ ಲಕ್ಕ ಅಂತ ತಪ್ಪತಿ ಅತ್ ಜನಕುಲ್ ಮಾತ ಅಕ್ಕಲ ಒಂಜಿ ಪರಕೆ ಸಂದಡ್ ದೇವರ ನಮಿತ್ ಭಯ ಭಕ್ತಿ ಒಂಜಿ ಡಬ್ಬೆಗ್ ಕಾಸು ಪಂಡ ಆ ಡಬ್ಬೆ ಲಕ್ಕ ಅವನು ಅವು ಡಬ್ಬೆ ಮಾತ್ರನೇ ಅವು ಡಬ್ಬೆ ಅತ್ತಿ ಅವು ಇಲ್ಲ ಹರಿತ ಡಬ್ಬೆ ಬೊಡಿಲಿ ಕಾಸು ದೀಪಿನ ಐಟತ್ತಿ ಅವೇನ್ ದರ್ತ ಅಂತೀನಿ ಇಲ್ಲ ಹರಿತ ಡಬ್ಬೆ ಇರೇ ಗೊತ್ತು ಬೊಡಿದಿ ಹರಿತ ಡಬ್ಬೆಡೆ ಕಾಸು ದೀಪನು ಇತ್ತ ಹರಿತ ಡಬ್ಬೆಡೆ ಕಾಸು ತಿಂಡ ಒಂಜಿ ದಿನ 2 ದಿನಕ್ಕೆ ಯಾವುಂಡು ಇರು ಕುಡಲ ಪರಡು ಬಣ್ಣದ ದಾದ ಮಲ್ಪರು ಅವು ಎನ್ನ ಬಿಸ್ನೆಸ್ ಉಂಟು ಬಿಸ್ನೆಸ್ ಉಂಟು ಇಲ್ಲಡೆ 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 ಗುಲೊಂದು ಬಿಸ್ನೆಸ್ ಎಂಚಿಂದ ಅಂಚಿಂದ ದಾಲ ಬಿಸ್ನೆಸ್ ಸೇಲ್ಸ್ ಬಿಸ್ನೆಸ್ ದಾದ ಸೇಲ್ಸ್ ದಾದ ಮಲ್ತೊಂದು ಇತ್ತಾರೆ ಇರು ಸೇಲ್ಸ್ ಇಲ್ಲಡಿತ್ತಿನ ಕರ ಬೊಕ ಅಡ್ಯಾರ ಚಾತ ಕುದುಪೆ ಲೋಟೆ ಬಟ್ಟಲು ಬಾಜನ ಪೂರ ಸೇಲ್ಸ್ ಮಂತೊಂತೇನೆ ಒಂದು ಇಲ್ಲದ ಸಾಮಾನು ಅನ್ಕೊನೋದು ಮಾರೊಂದಿತ್ತೀನಿ ಈ ಜನ ಕೂಡ ಸೇಲ್ಸ್ ಐ ಕೊಂಚ ಪುದರ್ ಬೇತೆ ದಾಯಗಿಂಚ ಇಲ್ಲದಕ್ಲಿಗೆ ಉಪದ್ರ ಕೊರ್ಪಾರು ಪರ್ಪೆ ಹಿಡ್ದವರ ಇಲ್ಲಗೂ ಕೂಡ ಉಪದ್ರ ಬೇತೆ ಇಲ್ಲದ ಸಾಮಾನು ಲಕ್ಕೊನೋದು ಮಾರುವಾರು ಏರು ಪನ್ಪುನಿರಿ ಈಗ ಇಂಚ ಮತ್ತ ಬಿಸ್ನೆಸ್ ಮಲ್ ಬರ್ಬಲ್ಲಿ ಜಾಸ್ತಿ ಪರಿಹಾರ ನೋಡುತ್ತೆ ಲಿವರ್ ಹಾಲಾಪಣೆ ಪಲ ಲಿವರ್ ಹಾಲಾಪಣ ಐಕೇತೆ ಇಂಕುಲ ಐಸ್ ಬಾರ್ದು ಅರ್ಪಿನಿ ಲಿವರ್ ಹಾಲಾರ ಬಲ್ಲಿ ಅಂದ್ರೆ ಲಿವರ್ ಅಡ್ಡೆ ಬಾತೆರೆ ಅವ ಅವಾಗ ಫ್ರೆಶ್ ಉಂಡು ಲಿವರ್ ಇರು ಐಸ್ ಬಾರ್ದು ಬರ್ನ ಫ್ರೆಶ್ ಉಂಡು ಐಸ್ ಕಾಲಿ ನೀರು ಬಾಂಡ ಅವ್ಳು ಕುರಿ ಉಂಟು ಅಂದ ಜಾನೆ ಖಾಲಿ ನೀರು ಬಾಂಡ ಕುರಿ ಉಂಟು ನೀರಿಗೆ ಐಸ್ ಬಾರ್ದು ಬಾಂಡ ಅವು ಉಲೈಟ್ ಲಿವರ್ ಫ್ರೆಶ್ ನಲ್ತೊಂದು ಉಪ್ಪು ಸರಿ ಸರಿ ಎಂಕಲು ಕುಡೊಂಜಿ ವಿಡಿಯೋ ದೆಪ್ಪು ಗದ ಪಣ್ಣಗ ಎಂಗಲ ವೀಕ್ಷಕರು ಎಂಕಲಿ ಮೆಸೇಜ್ ಲ ಮಲ್ತೊಂದುಲಿರಿ ಎಂಕಲ ವಿಡಿಯೋ ಪ್ಲೇ ಮಲ್ಪುಜಾರಂದು ಇನಿ ಆಯ್ನಾತ್ ವಿಡಿಯೋ ಪ್ಲೇ ಮಲ್ಪುನ ಪ್ರಯತ್ನ ಮಲ್ಪುಗ ನನೊಂಜಿ ವಿಡಿಯೋ ಉಂಡು ವಿಡಿಯೋ ದೆಪ್ಪುಗ ಕಾಲರ್ಸ್ ಲ ರೆಡಿ ಉಪ್ಪೇರಿ ಎಂಗಲ ಲೈನ್ ಓಪನ್ ಆತನು ಫೋನ್ ಲೈನ್ ಓಪನ್ ಆತನು ಎಸ್ ಕುಡೊಂಜಿ ವಿಡಿಯೋ ಲಾಕ್ಡೌನ್ದ ಪೊರ್ತುಡು ಯಾನೆ ಬರೆತಿನ ಕಾಲ ಒಡೆಗೆತ್ತಂಡು ಈ ಕವನನು ಇತ್ತ ಓದುವೆ. ಕಾಲ ಒಡೆಗೆತ್ತಂಡು ಕಾಲ ಒಡೆಗೆತ್ತಂಡು ಕಾಲ ಒಡೆಗೆತ್ತಂಡು ಕಾಲ ಒಡೆಗೆತ್ತಂಡು ಈ ಕೊರೋನಾ ಮಾರಿ ಒಲ್ತು ಇಡೆ ಬರ್ತಂಡು ಕಾಲ ಒಡೆಗೆತ್ತಂಡು ಕಾಲ ಒಡೆಗೆತ್ತಂಡು ಈ ಕೊರೋನಾ ಮಾರಿ ಒಲ್ತು ಇಡೆ ಬರ್ತಂಡು ದುಂಬು ಜಾಲುಗು ಅಂಬಿ ಅಡಿತೊಂದಿತ್ತ ದುಂಬು ಜಾಲುಗು ಅಂಬಿ ಅಡಿತೊಂದಿತ್ತ ಇತ್ತೆ ಜಾಲುದಾಂತೆ ಬಾನೆತ್ತರುಡು ಉಲೈ ಕುಲ್ದ ಕುತ್ತ ಇತ್ತೆ ಜಾಲುದಾಂತೆ ಬಾನೆತ್ತರುಡು ಉಲೈ ಕುಲ್ದ ಕುತ್ತ ದುಂಬು ಪಿರಿಯಕಲೇನು ದುಂಬು ದಿವೊಂದಿತ್ತ ದುಂಬು ಪಿರಿಯಕಲೇನು ದುಂಬು ದಿವೊಂದಿತ್ತ ಇತ್ತೆ ಪಿರಿಯಕಲೇನು ಕಾಸು ಕೊರ್ದು ಆಶ್ರಮಡು ದೀತ ಇತ್ತೆ ಪಿರಿಯಕಲೇನು ಕಾಸು ಕೊರ್ದು ಆಶ್ರಮಡು ದೀತ ಕಾಲ ಒಡೆಗೆತ್ತಂಡು ಕಾಲ ಒಡೆಗೆತ್ತಂಡು ದುಂಬು ದಕಲೇನು ಕಾತೊಂದಿತ್ತಿನಿ ಅಕಲೆನ ತಂಕ ತಾಕತ್ತು ದುಂಬು ದಕಲೇನು ಕಾತೊಂದಿತ್ತಿನಿ ಅಕಲೆನ ತಂಕ ತಾಕತ್ತು ಇತ್ತ ದಕಲಿಗೆ ಓಲುಂಡು ತಾಂಕೊನ್ನಾತ್ತು ಪುರ್ಸೊತ್ತು ಇತ್ತ ದಕಲಿಗೆ ಓಲುಂಡು ತಾಂಕೊನ್ನಾತ್ತು ಪುರ್ಸೊತ್ತು ದೂರ ದೂರೊಡೊಂಜಿ ಇಲ್ಲಿತ್ತಂಡಲ ಜಾಲಡುಂತೊಂದುಲೆತ್ತಂಡ ಓಪನೊಂದಿತ್ತ ದೂರ ದೂರೊಡೊಂಜಿ ಇಲ್ಲಿತ್ತಂಡಲ ಜಾಲಡುಂತೊಂದುಲೆತ್ತಂಡ ಓಪನೊಂದಿತ್ತ ಇತ್ತೆ 4 ಗೋಡೆದ ನಡುಟು ಕೈಟು ಮೊಬೈಲ್ ಪತ್ತೊಂದು ಪೊಟ್ಟೆರ್ಲೆಕಾತ ಇತ್ತೆ 4 ಗೋಡೆದ ನಡುಟು ಕೈಟು ಮೊಬೈಲ್ ಪತ್ತೊಂದು ಪೊಟ್ಟೆರ್ಲೆಕಾತ ಕಾಲ ಒಡೆಗೆತ್ತಂಡು ಕಾಲ ಒಡೆಗೆತ್ತಂಡು ಸಾದಿ ಬೀದಿಗೆ ಕಾಂಕ್ರೀಟ್ ಪಾಡಾಯ ಸಾದಿ ಬೀದಿಗೆ ಕಾಂಕ್ರೀಟ್ ಪಾಡಾಯ ಭೂಮಿ ಅಪ್ಪೆನಿ ದಮ್ಮು ಕಟ್ಟಾಯ ಭೂಮಿ ಅಪ್ಪೆನಿ ದಮ್ಮು ಕಟ್ಟಾಯ ಸೀದ ಪರಪುನ ಸುದೇನು ಪಿರ ತಿರ್ಗಾಯ ಸೀದ ಪರಪುನ ಸುದೇನು ಪಿರ ತಿರ್ಗಾಯ 4 ಬುಲೆತ ಈ ಭೂಮಿನಿ ಪಡಿಲು ಬೂರಾಯ 4 ಬುಲೆತ ಈ ಭೂಮಿನಿ ಪಡಿಲು ಬೂರಾಯ ಕಾಲ ಒಡೆಗೆತ್ತಂಡು ಕಾಲ ಒಡೆಗೆತ್ತಂಡು ಭಾರಿ ಭಾರಿ ಶೋಕ ಆತನು ಮೇರ್ನ ಪರಿಚಯ ದಾಂತಿನಕುಲು ಕುಡ್ಲಾಡು ಉಪ್ಪಾಯರು
ದಯಪನ್ನಾಗ ನವೀನ್ ಶೆಟ್ಟಿ ಅಳಕ್ಕೆ ಪಣದ ಮೇರ್ನ ನಾಟಕದಾರ್ ನಾಟಕದಾರ್ ತೂತೆ ನಾಟಕ ಲಕ್ಷ್ಮಿ ತಂಡಡ್ ಮಸ್ತ್ ನಾಟಕలని ರಚನೆ ಮಲ್ತಿನಾರು ನಾಟಕ ರಚನೆಕಾರಿ ಸಾಹಿತಿ ಆತ ಮಾತ್ರ ತಂದೆ ಹಲವಾರು ತಂಡಲಿಗೆ ನಿರ್ದೇಶನ ನಾಟಕದ ನಿರ್ದೇಶನ ನಾಟಕದ ಪೋತೆ ಕಾಸು ಕೊಡ್ತೀರಿ ಇರ ಕಾಸು ಕೊಡ್ತೀರಾ ಮಲ್ಲ ಅಭಿಮಾನಿ ಇರ ಐಟ್ಲ ಪರ್ರೆ ಇಂಚ ಕೇಂದ್ರ ಕೊರಿಯರ್ ಬ್ಯಾರಿ ಅಡ್ಡೆ ಹೃದಯವಂತೆ ಪಾಪ ತುಕ ಆರ್ ಲೈನ್ ಉಲ್ಲೇರ ತುಕ ಅರಡ ಪಾತಿರ್ನ ಪ್ರಯತ್ನ ಅರೆಡ್ ದುಂಬು ಇತ್ತೆ ಪಿದಾಡ್ ದಿಂಕ್ಲ ಒಂಜಿ ಕಾಲರ್ ಉಲ್ಲೇರು ಅರಡ ಪಾತಿರ್ಗ ಹಲೋ ನಮಸ್ಕಾರ ನಮಸ್ತೆ ವಿನಾಯಕಣ್ಣ ಮಹೇಶ್ ಪೂಜಾರಿ ಕುವೇಟ್ ಪಾತಿರ್ ಮೇಲೆ ಮಹೇಶ್ ಅಣ್ಣ ಇರ ಹ್ಯಾಟ್ರಿಕ್ ಹಾಕ್ಯಾರ ಸತತ ಮೂಜಿ ದಿನ ಕುವೈಟ್ ಹಿಡ್ದು ಎಂಕ್ಲೆಗೆ ಕಾಲ್ ಮಾಡ್ತಂದ್ರೆ ಮಹೇಶಣ್ಣ ಮಸ್ತ್ ಇರ್ನ ಅಭಿಮಾನಗೆ ಎಂಕುಲು ಮಸ್ತ್ ಚಿರಋಣಿ ಆದುಲ್ಲ ಪನ್ಲೆ ಎಂಗಳೊಟ್ಟಿಗೆ ಕೇಶವರಿಲ್ಲಿರು ಅವ್ರನ್ನ ಪಾರ್ಪನ ಅಭ್ಯಾಸ ಒಂಚೂರು ಜಾಸ್ತಿ ಆಗ್ತದೆ ದಾತ ಪನ್ರೆ ಇರು ಇಚ್ಛೆ ಪಡೆ ಪಾರ ಆರ್ ಲಾಕ್ಡೌನ್ ಅನ್ನಗೆ ದಾತ ಮತ್ತೊಂತಿರ್ಗೆ ಗಂಗಸರರು ಲಾಕ್ಡೌನ್ ಅನ್ನಗೆ ನಾಲ್ಕು ಡೌನ್ ಆದಿತ್ತಿ ಆರ್ ಲಾಕ್ಡೌನ್ ನನಗೆ ಬಿಡ್ದಿತ್ತೀರ ಆರ್ನ ಬಡಿದಿನ ಕಂಪ್ಲೇಂಟ್ ಇತ್ತೆ ಕೂಡ ಓಪನ್ ಆಯ್ನಿ ಕೂಡ ಶುರು ಮಾಡ್ತಿದ್ದೀರಿ ದಾದಾಣ ಮಾಡ್ತದ ಅರೇನು ಉಂತಲೆ ಇಂಕ ಒಂದು ಮಾತು ಬರ್ಚಿತ್ತುಂಡು ಈ ಜನ ಕಂತ ಕುಲ್ಲಾದೀನಿ ಪನ್ಲೆ ಮಹೇಶಣ್ಣ ಅರೇನು ಶಿಬಿರ ಪಾಡು ಬತ್ತೆ ವಿನಾಯಕಣ್ಣ ಓ ಶಿಬಿರ ಪಾಡುಗ ಗಂಗಸರ ಬಿಡ್ತೀನ ಆರ್ ಅರೇನು ವರ್ಜನ ಶಿಬಿರಗ ಪಾಡ್ನ ಬೈಯಾಡ ಆರು ಹೊರ್ದರ್ತಾರನೇ ಬರೋದಿತ್ತು ವಿನಾಯಕಣ್ಣ ಬಕ್ಕೊಂದು ವಿಷಯ ಪನ್ಲೆ ಪನ್ಲೆ ಎನ್ನ ತಂದೆ ಮನೋಜ್ ಬಂಗೇರ ಪರಂಗಿಪೇಟೆ ಬಂದ ಅರ್ನ ಮಿಸ್ಸಸ್ ನೈನ್ ಬರ್ತ್ಡೇ ಮನೋಜ್ ಬಂಗೇರ ಪರಂಗಿಪೇಟೆ ಗೊತ್ತಂಡ ಆರ್ಲ ಒಂಜಿ ನಾಟಕದ ಆರ್ಟಿಸ್ಟ್ ಬೈದಡ್ಡು ದಾಲ್ ತಿಕ್ಕೋ ಪಸೆ ಆಸರ್ ಬರ್ತ್ಡೇ ದಾಲ ತಿಕ್ಕು ಅಂದಕ್ಕೆ ಏನೊಂದು ಉಂಡಿಗೆ ಅಪಾಟ ಸರಿ ಸರಿ ಖಂಡಿತ ವಿಶ್ ಮಲ್ಪ ಕೇಶವಣ್ಣ ಈರ್ನ ಬಾಯ್ದು ಒಂಜಿ ವಿಶ್ ಮಲ್ಪಿ ಆರ್ನ ಪುದರ್ದಾದ ಬಂಡಾರ ಮನೋಜನ ನಮ್ ಕೊಡಿದಿನ ಪುಂಜನ ಪುದರ್ದಾದೆ ಕವಿತಾ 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 ಮನೋಜ್ ಬಂಗೇರ ಕವಿತಕ್ಕ ಹ್ಯಾಪಿ ಬರ್ತ್ಡೇ ದೇರೆ ಟೆಂಪರ್ ಎಸ್ ಎಂಗ್ಲ ಚಾನೆಲ್ ಪರವಾದ ಅಂಚನೆ ಶುಭಾಶಯಗಳು ಎಸ್ ಎಸ್ ಮನೋಜನ ಪರವಾದ ಅಂಚನೆ ಎಂಗ್ಲಿಗೆ ಕಾಲ್ ಮಲ್ತಿನಾರೆ ಅರ್ನ ಪರವಾದಲ ಕವಿತಕ್ಕಾಗ ಎಂಕುಲು ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದಾವ ಹ್ಯಾಪಿ ಬರ್ತ್ಡೇ ಪನ್ನೊಂದು ಥ್ಯಾಂಕ್ ಯು ಸರ್ ಸತತ ಮೂಜಿ ದಿನಡ್ದಿಂಚಿ ಕುವೈಟ್ ಹಿಡ್ದು ಎಂಕ್ಲಿಗೆ ಕಾಲ್ ಮಲ್ತಂದುಲೇರು ಬಾರಿ ಅಭಿಮಾನ ದೀತಿರು ಇಂಚಿನ ತಕ್ಕುಲು ಇತ್ತಿನ ಹಿಡ್ದವರ ಎಂಕ್ಲಂಚಿನ ಒಂಜಿ ಕಲಾವಿದರಿಗೆ ಮತ್ತ ಪ್ರೋತ್ಸಾಹ ತಿಕ್ಕೊಂದು ಕುಲ್ಲೆ ಆತ ಅಮ್ಮ ಸರ್ ಕುಡೊಂಜಿ ಕಾಲರ್ ಆರಡ ಪಾತ್ರಿಗ ಹಲೋ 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 ನಾನು ಅವಿನಾಶ್ ಪಂದೆ ಅವಿನಾಶ್ ಪನ್ಲೆ ಒಲ್ತು ಪಾತ್ರೆಂದುಲಾರು ಅವಿನಾಶ್ ಪಂದೆ ಮುಡಿಪುಡ್ದು ಅವಿನಾಶ್ ಪನ್ಲೆ ಅವಿನಾಶ್ ರೇ ದಾದಾ ನಮಸ್ಕಾರ ಸರ್ ಸುರುಕ್ ರಡ್ಡು ಜನಕ್ಲ ನಮಸ್ಕಾರ ಅಲ್ಲಿ ನಮಸ್ಕಾರ ಕೊರ್ಲಿ ಹತ್ತು ಸರ್ ರಡ್ಡಿ ಹಿಡಿದು ಕಾಲ್ ಮಾಡ್ತಂದಿಲ್ಲ ನಂಬರ್ ದವರೆಲ್ಲ ತಾಗಿಜ್ಜಿ ಅರ್ನ ನಂಬರಿಗೆ ತಾಗಿಜ್ಜಿ ಕೋಡೆ ಯಾರು ಎಂಸಿದಾರೆ ಕಾಲ್ ಹಾಕ್ಯಾರ ಎಂದು ಕಾಲ್ ಮಾಡ್ತೆ ಆಯ್ಜಿ ಅಂತ ಇತ್ತೆ ಕೋಡದ ಕುಕ್ಕುದಾಟೆ ಕೂಸಪ್ಪ ಪನ್ಲೆ ಇನಿ ಪಾತಿರ್ಲಿ ಇನಿ ಕುಡಿ ಕೇಶವರ್ಲಿ ಒಂಜಿ ಒಂದು ಪಂದು ಬಿಡ್ಪಾರ ದಾದಾ ಹೌ ದಾದಾ ಬಣ್ಣ ಎಲಂಜಿ ಎಂಕ್ಲವ್ರ ಏನೋ ಹುಡುಗಿಯನ್ನ ಬರ್ತಾರೆ ಉಂಡು ಅರೆ ನಂಜಿ ಬರ್ರಪ್ಪ ನೋಡಿದ್ದೇನೆ ಆರು ಎಂಸಿದಾರೇನು ಬರ್ರಪ್ಪ ನೋಡಿತ್ತೇನೆ ಅಂದು ಸರಿ ಬರ್ರ ಪನ್ಕ ಬಂದ ಆಂಡ ಅರೆಗ್ ದಾದ ಗೊತ್ತೇನೆ ಒಂಜಿ ಚಾಲೆಂಜ್ ಉಂಡ ಅರೆಗ್ ಕೂಡ ಚಾಲೆಂಜ್ ಎಲ್ಲ ಉಂಡ ದಾದ ಬಂಡ ನಮ್ಮ ಮೂಲ ಉಂಡತಿ ಇಂಬೆನ ಬರ್ತ್ಡೇಗ್ ಮಸ್ತ್ ಜನ ಬೈದೇರು ಮಸ್ತ್ ಜನ ಎಂಸಿನ ಕುಲ್ ಬೈದೇರು ಆಂಡ ಅಕ್ಲಿಗ್ ಅವ್ ಕೊರ್ನ ಟಾಸ್ಕ್ ಉಂಡತಿ ಅಕ್ಲಿಗ ಕಂಪ್ಲೀಟ್ ಮಾಡ್ತಾರನ ಆಯ್ತು ಟಾಸ್ಕ್ ಆ ಟಾಸ್ಕ್ ದಾದ ಬನ್ನಾಗ ನೀರು ఆయన కైటే కేక్ కట్టు మల్పాది ಆಯ್ ಕೇಕ್ ಕಟ್ ಮಲ್ಪರಕ್ಕೆ ಏನಜ್ಜೆ ಕೈಟ್ ಕೇಕ್ ಕಟ್ ಮಲ್ಪರಕ್ಕೆ ಏನೇ ಇಜ್ಜೆ ಕೈಟ್ ಕೇಕ್ ಕಟ್ ಮಲ್ಪರಕ್ಕೆ ಏನಜ್ಜೆ ಕಾರ್ಡ್ ಬಂದು ಕಾರ್ಡ್ ಮಲ್ಪುಗ ಅವೇ ಟಾಸ್ಕ್ ಇರಾಗ ಅವೇ ಐತಿ ಕೈಟ್ ಕೇಕ್ ಮಲ್ಪ ಕಟ್ ಮಲ್ಪೋಡಿ ಕೈಟ್ ಕೇಕ್ ಕಟ್ ಮಲ್ಪೋಡತಿ ಕೇಕ್ ಕಟ್ ಮಲ್ಪಾಂಡ ಆ ಫಸ್ಟ್ ತಿಂಡೆ ಆರು ಕಟ್ ಮಲ್ಪೈನರಿಗೆ ಒಂದು ಅವಿನಾಶರ ಕೈಟೆ ಕಟ್ ಮಲ್ಪೋಡತೆ ಕೈಟ್ ಕೇಕ್ ಕಟ್ ಮಲ್ಪೋಡ ಕೈ ಅರ್ನನೆ ಅವಡ ಎಂಗಲ ಬಜಾ ಅತ್ತಿ ಇರ್ನಾತಡ ಬೇತೆಗಳು ಮಲ್ತಿದೇರಿ ಅಂಚನೆ ಕೈತ ಕೇಕ್ ಕಟ್ಟ ಒಂದು ಪನ್ಲಕ್ಕ ಬರ್ತ್ಡೇ ಏರ್ನ ಇರ್ನ ಮೆಗ್ಗೆನನ ಪಲಾಯನನ ಏರ್ನವು ಅತ್ತಿ ಅವ್ ಎಂಕಲ್ನ ಇದ ರಾಕಿ ಎಂದು
ರಾಕಿನೇ ರಾಕಿ ಒಡೆಗೆ ಕೈಟ್ ಕೇಕ್ ಕಟ್ ಮಲ್ಪುನು ಶೇ ಒಂದು ಚಾಲೆಂಜ್ ಚಾಲೆಂಜ್ ಬದಲು ಒಂದು ಚಾಪ್ ಅರ್ಕನಮ್ಮ ಅವಂದ ಅತ್ತೆ ಅಂಚಿನಕ್ಕೆ ಈರೆಲ್ಲ ಎಪ್ಪುನು ಈರು ಪೋದು ಈ ಕೇಸವಣ್ಣನ ಎದುರು ಎನ್ನ ಮರ್ಯಾದೆ ಪೊರ ಅಂದ್ ಬಲ ಯಾನ್ ಪಂಪ ಕುಕ್ಕುದಾಗತ್ತ ಕೂಸಬಗತ್ತ ಈರ್ ಪಂಡಿನಿ ಬೋರ್ಡ್ನ ಕೇಸವಣ್ಣಲ್ಲಿ ತೊಂಬಲ್ಲಿ ಅರೆಗ್ಲ ಒಂಜಿ ಕುಲ್ಲಾಗ ಯಾನ್ ಯಾನ್ ಬರ್ಪ ಎಂಕ ಕೇಕ್ ಬರ್ಚಿ ನಾಯಿಲ ಹೊಡ್ಚಿ ಇತ್ತ ಅವಿನಾಶರ ತಕನ ಕೊರ್ನಾಂಡ ಆತೆ ಅವಿನಾಶರ ನಾವು ಈ ಕೇಶವೇರ್ ಪರ್ಪುನ ಜಾಸ್ತಿ ಆಪುಂಡು ಅರವಿಂದ ದಾಲ ಒಂಜಿ ಟಿಪ್ಸ್ ಕೊರ್ಪರ ಅವು ಇರೇದ ಈಗ ಟಿಪ್ಸ್ ಸರ್ ಈಗ ದಾದು ಹಂಪ್ನೆ ಅತ್ತೆ ಈ ದಿನ ಲಾಕ್ ಡೌನ್ ಇತ್ತಿದಾರಿಗೆ ದಾಲ ತಿಕ್ಕೊಂದಿತ್ತು ಜತ ಇತ್ತೆ ಫಿರಸರು ಮಲ್ತೀರಾ ಅಂದತಿ ಟಿಪ್ಸ್ ಬರ್ಚಿ ಎಂಕ ಟಿಪ್ಸ್ ಬರ್ಚಿ ಕಾಸ್ ಕೊರ್ಲೆ ಬರಿಯಾರ ಯಾವ ಟಿಪ್ಸ್ ಇದೆ ಸರಿ ಸರಿ ಅವಿನಾಶರಿ ಬಾರಿ ಪೊರ್ಲು ಪಾತಿರಿಯಾರು ಮುಡಿಪುಡ್ದು ಕಾಲ್ ಮಲ್ತಿನ ಅವಿನಾಶರಿಗೆ ಸುಲ್ಮೇಲ ಸಂದಾಯ್ತ ಮಲ್ತೊಂದಿಲ್ಲ ನಾಯಿಗೆ ವಿಶ್ ಮನ್ಪ್ಲೆ ನರಮನಿಲೆ ಮನ್ಪೋರ್ ನಾಯಿಗೆ ಸರಿ ಈರ್ನ ನಾಯಿಗೆ ಎಂಗ್ಲ ಚಾನಲ್ ಪರವಾದ್ಲ ವಿಶ್ ಮಲ್ಪ ಎಂಕುಲು ಹ್ಯಾಪಿ ಬರ್ತ್ಡೇ ನಾಯ್ ಹ್ಯಾಪಿ ಬರ್ತ್ಡೇ ನಾಯ್ ಮೆಲ್ಲ ನನ್ನ ಕೂಡ ಇರು ಇಂಚಿ ತೋಚ್ಪೊಂದಾದ ಎಸ್ ನೆಕ್ಸ್ಟ್ ಕಾಲರ್ ಉಳ್ಳೇರು ಕುಡೊಂಜಿ ಕಾಲರ್ ಉಳ್ಳೇರು ಅರಡ ಪತ್ರಿಕೆ ಹಲೋ ನಮಸ್ಕಾರ ನಮಸ್ಕಾರ ಏರ್ ಪಾತೇರ್ನು ಬರ್ಲಿ ನಾನು ಪ್ರಶಾಂತ್ ಶಿರ್ವಾ ಹ್ಯಾಟ್ರಿಕ್ ಪ್ರಶಾಂತ್ ಶಿರ್ವಾ ಇನಿ ಬ್ಯಾಟಿಂಗ್ ಮಲ್ಪನಕ್ಲು ಪೂರ ಹ್ಯಾಟ್ರಿಕ್ ಹಾಕೊಂದುಲ್ಲೆ ಹ್ಯಾಟ್ರಿಕ್ ತಗಲಿ ಅಂದ್ರೆ ಪ್ರಶಾಂತ್ ಅನ್ನ ಪನ್ಲೆ ಶಿರ್ವಾಡ್ದು ಹತ್ತು 6 ಇಂಚಿನ ಗೋಡೆ ಒಂಜಿ ಆಂಕರ್ ಲೆಕ್ಕ ಬರ್ತೀರ 6 ಬನ್ನಿಗೆ ಇಂಜಿರ ಮಂಡೆ ಚೂರು ಬರೋದು ಮಾಡ್ತೀರ ಪ್ರಶಾಂತರ ಶಿರ್ವಾರ್ದತೆ ಏನು ಬಲ್ಲೆ ಶಿರ್ವಾರ್ದು ಪ್ರಶಾಂತರತೆ ಪ್ರಶಾಂತ್ ನಂದು ಊರು ಶಿರ್ವಾ ನಂದು ಒಂಜಿ ಪರ್ರ ಇರುವುದಕ್ಕೂ ಇರುವಜ್ಜಿ ಒಂಜಿ 40-50 ಪರ್ಲೆ ದೇರೆ ಡ್ಯಾಮ್ ಪಡ್ರಿ ಒಕ್ಕ ಏನಾಯ್ ನೀವು ಕೋಡೆ ಒಂಜಿ ಆಂಕರ್ ಲೆಕ್ಕ ಬಂದಿತ್ತಾರೆ 6 ಬನ್ನಿಗೆ ಇಂಜಿರ ಏರೆ ಆಂಕರ್ ನ ಸಾಪಾಗಿರಿ ಆಂಕರ್ ನ ಸಾಪಾದವರ ಕಕ್ಕೆ ಬದು ಕೂಸಪನ್ನಿ ಅವು ಕೋಡೆದ ಕಕ್ಕೆ ಬದಾತಿ ಕುಕ್ಕುದಟ್ಟೆ ಕುಕ್ಕುದಗಟ್ಟೆನಾ ಕುಕ್ಕುದಗಟ್ಟೆ ಕೂಸಪ್ಪೇರು ಒಂದು ಇತ್ತ మీరు పర్రె ఎంత సురుమల్తాతను ప్రశాంత్ అన్న ఈరోజు ఆరు పర్రె బుడుపునే కొంచెం దాల నుంచి టిప్స్ కొరడీరు ಪರ್ರೆ ಬುಡುಪುನಕ್ ಅಲ್ಲ ಜಿತ್ತ ಲಾಕ್ ಡೌನ್ ಮಲ್ಪೋಡ ಅಂದ್ರೆ ಸಪರೇಟ್ ಲಾಕ್ ಡೌನ್ ಮಲ್ಪೋಡು ಮೇರೆಗೋಸ್ಕರ ಒಂಜಿ ಸಪರೇಟ್ ಲಾಕ್ ಡೌನ್ ಅತೆ ಕ್ವಾರಂಟೈನ್ ಕ್ವಾರಂಟೈನ್ ಬಂಡ ಚಾಕನಗ ಒಂದು ಬನ್ವಿರಾರು ಕ್ವಾರಂಟೈನ್ ಪಿಡ್ಕಂಟೈನ್ ಮಲ್ಪೋಡ ಈ ಕಾರ್ಯ ಪಿಡ್ಕಂಟೈನ್ ಮಲ್ಪೋಡು ಪಿಡ್ಕಂಟೈನ್ ಆವ್ ಪ್ರಶಾಂತ್ ಅನ್ನ ಎಂಕುಲು ಪನ್ಪ ಆರ್ನ ಬಡಿದಿಡ ಅರೆ ಕೊಂಚ ಪಿಡ್ಕಂಟೈನ್ ಮಲ್ಪುಗ ಅಂದ್ ಅವೇ ಥ್ಯಾಂಕ್ ಯು ಪ್ರಶಾಂತ್ ಅನ್ನ ಕಾಲ್ ಮಲ್ತೊಂದು ಪ್ಲೇಂಚೇನೆ ನಮಸ್ಕಾರ ಕೇಶವಣ್ಣ ಸುಮಾರು ಜನ ತುಲಿ ಇರಿಗೆ ಇಂಚಿಂತ ಮತ್ತ ಒಂಜಿ ಐಡಿಯಾ ಕೊರೊಂದು ಎಡ್ಡೆ ಅಕ್ಕಲ ಉದ್ದೇಶ ಪಾಪ ಎಡ್ಡೆ ಅಂಜಿ ಪರ್ಪಿನ ಹೊರನೆ ಬಿಟ್ರೆ ಆಪು ಜತೆ ಅನ್ನ ಅವು ಗೊತ್ತುಂಡತಿ ಇರಿಗೆ ಸರಿ ನನೊಂಜಿ ವಿಡಿಯೋ ಉಂಡು ನಮ್ಮ ವಿಡಿಯೋ ದೊತ್ತ ಒಂಜಿ ಪ್ರಯತ್ನ ಮಲ್ಪುಗ ವಿಡಿಯೋ ಪ್ಲೇ ಮಲ್ಪುಗ ಏರಿಯೋ ಪಾಪ ಇನ್ನೆ ಜನ ಬಿರೆಲಾಗಿನೇ ನಾನು ಮಾರೆ ಪಾಪ ಪೊಂಜನ ಬಂದಾಗ ಆ ಪೊರ್ತುಡು ಆ ಜನ ಕನ ಕಟ್ಟೊಂದಿತ್ತು ಅಂದು ಚಿಕನ್ 65 ತಿನ್ಪುಣ ಮಾತ್ರ ಪಾಪ ಮಾರೆ ಪೊಂಜನ ಬಿರೆಲ್ ಧರ್ಮ ಬೋಡು ಜೆತ್ತು ಪುನಗ ಕನ ಕಟ್ಟೊಂದು ಬೊಡಿ ದಿನ ಬಿರೆಲೆ ಆಗಿದ್ದು ಬಿಡು ತೋರ್ತು ತಿರ್ತವಾರ ದಿನ ಅತ್ತು ತೋರ್ತು ಇಲ್ಲರ್ದು ಬಿದಾಯರ್ದೋಡು ಇಲ್ಲ ಹೋಗ ಕರ್ಮನ ತಕನ ಅನ್ಯ ಕಟ್ಟುನು ಕಾರಣ ಒಂಜಿ ಪರ್ಪಿನ ಕನ ಕಟ್ಟೊಲ್ಲಿ ಅಪ್ಪ ಪಾಪ ಪರ್ಪಿನ ಅಂಡೆ ಪಂಡ ಕೇಸನ್ನ ಪರ್ಪಿನ ಅಂಡೆ ಎಡ್ಡೆ ಆಪಣ ಸರಿ ಇರೇ ಪರ್ನಗದಲ್ಲ ತಿನ್ರೆ ಬಡ್ಚ ಬೋಡು ಬೊಕ್ಕ ಆರು ತಿನ್ನೇನು ಒಂಜಿ ಕನ ಕಟ್ಟಿನಾರು ಏಪಲ ಪರ್ಪಿನ ತನ್ನೇ ಚಿಂತನೆ ಮಲ್ಪನತ್ತು ಒಂಚೂರು ಬಾಡಿಗೆ ತಿನ್ನೋಡು ತಿನ್ನ ಮಾತ್ರ ಪರ್ಪಿನ ಒಂಜಿ ಜೀವಾಗ ಪತ್ತುನು ತಿನ್ಪೇನ್ ಪರ್ನ ತಿನ್ಪೇನ್ ಸರಿ ಈತ ಆರು ಕನಟು ಬಿರೆಲಗ್ಗಿರು ಈರ್ದಾದ ಕನಟು ದಾದ ಮಲ್ಪರ್ ಇರು ಎಂಕ ಕನ ಕಟ್ಟು ಜತಿ ಇರ್ದಾದ ಅಗ್ಗಿವಾರು ಕನಟು ಯಾನು ಇತ್ತನ ಕಡ್ಲೆ ಇಜ್ಜಿನಲ್ಲ ಕಡ್ಲೇನಿ ಇತ್ತನೆಲ್ಲ ಕಡ್ಲೆ ಇಜ್ಜಿನ ಎಸ್ ಕಾಲರ್ ಲೈವ್ ಲೈನ್ ಎಸ್ ಪಾತ್ರೆ ಹಲೋ ನಮಸ್ಕಾರ
ఎక్కురుడ్డు ಓಲ್ತಿರ್ದು ఎక్కురు ಎಕ್ಕುರುಡ್ದು ಏರ್ ಪಾತ್ರ ಬರ್ಲೆ ಗಗನ್ ಗಗನ್ ಎಕ್ಕುರುಡ್ದು ಗಗನರ ತೆಲಿಪುನ ಪೊರ್ತುಗು ಸ್ವಾಗತ ಇನ್ನಿತ ವಿಷಯ ಗೊತ್ತಾಡ ತೀರಿಗೆ ಎಸ್ ನಮ್ಮೊಟ್ಟಿಗೆ ಕೇಶವಣ್ಣಲ್ಲಿರು ಆರೊಂಚೂರು ಪರ್ಪುನ ಅಭ್ಯಾಸನು ಮಲ್ತೊಂದಿರು ಆರು ಪರ್ಪುನ ಬುಡಿಯರಗೋಸ್ಕರ ದಾದ ಇರು ಸಲಹೆ ಕೊರೊಂದುಲ್ಲಾರ ಮೇರೆಗೆ ಗಗನ್ ಪುದರ್ ಎಂಚ ಬತ್ತೀನಿ ಗೊತ್ತುಂಡೆ ಎಂಚ ಬತ್ತೀನಿ ಅವು ಗನ್ ಗನ್ ಸೇರ್ ಗಗನ್ ಆತಿ ಗನ್ ಅಂದೆ ಅಂದೆ ಗಗನರೆ ಗನ್ ಗನ್ ಸೇರ್ದು ಗಗನ ಐನಿಗೆ ಬಗಂಚ ಗಾಗ ಸೇರ್ದು ಗಗನ್ ಐನಿ ಅತ್ತಾವ್ ಫ್ಯಾಮಿಲಿ ದಾಖಲು ಒಟ್ಟಿಗೆ ಸೇರಿ ಹಾ ಫ್ಯಾಮಿಲಿ ದಕ್ಕಲು ಒಟ್ಟು ಸೇರ್ದು ದೀನಂಜನ ಹಾ ಕುಟುಂಬಸ್ಥರು ಈರ್ನ ಪ್ರಕಾರ ಫ್ಯಾಮಿಲಿ ದಕ್ಕಲು ಗನ್ ಸೇರಿ ಒಂಜಿ ಪನೋಡು ಹೌದಾದಗ ಅರ್ನ ಬೊಡಿ ಪನೋಡು ಬೊಡೆದಿಗೆ ಪನೋಡ ಅವು ಕೇನುಜಿ ಆತೇರ್ನ ಕಟ್ ಕಟ್ ಅವನು ಒಂಚೂರು ನೆಟ್ವರ್ಕ್ ದ ಪ್ರಾಬ್ಲಮ್ ಉಪ್ಪುಡು ಅವು ಪನ್ಲೆ ಗಗನ್ ಕೇನೊಂದುಲ್ಲರಾ ಹಾ ಇತ್ತ ಕೇಂಡತೆ ಮೇರೆ ಕೊಂಚ ತಾಲ ಸಲಹೆ ಕೊರ್ಲಿ ಮೇರೆ ಪರ್ಪು ನೇನು ಬುಡೋಡು ಎಲ್ಲೆಡ್ದು ಬಕ್ಕ ಅರ್ನ ಬೊಡೆದಿ ಇಲ್ಲದ ಬಾಕಿಲ್ ಮುಚ್ಚೋಡು ಅರೇನ್ ಪಿಟಾಫಾರ ಬಿಟ್ರೆ ಬಲ್ಲಿ ಇಲ್ಲದ ಬಾಕಿಲು ಮುಚ್ಚೋಡಿಗೆ ಹಾ ಮೇರ್ ಮಾಡ್ದೆತ್ತದ ಬರ್ಪೇರತಿ ಅರೇನ್ ಕಟ್ಟುಪಾಡೋಡಿ ಅತ್ತೆ ಬಾಕಿಲ್ ಮುಚ್ಚನು ಬಾಕಿಲ್ ಹೆಜ್ಜಿಗೆ ಬಾಕಿಲ್ ಹೆಜ್ಜೆ. ಬಗೈನಿನ ಬಾಕಿಲ್ ಮುಚ್ಚುನು ಬಾಕಿಲು ಹೆಜ್ಜಿಗೆ ಗಗನ್ ಬಾಕಿಲ್ ಹೆಜ್ಜೆ. ಬೇತದಲ್ಲ ಸಲಹೆ ಉಪ್ಪ ಮೇರ್ ಪರ್ಪಿನೇನು ಮಾತ್ರ ಅಲಕ್ಕ ಬುಡೋಡು ಹಾ ಅರೇನ್ ಪಿಟಾಫಾರ ಬಿಟ್ರೆ ಬಲ್ಲಿ ಒಟ್ಟಾರೆ ಕಟ್ಟುಪಾಡೋಡು ಅರೇನ್ ಅವು ಪಂಡೇರಿ ಇತ್ತ ಹಿಂದೆಡ್ ತುಂಬು ಕಾಲ್ ಮಾಡ್ತೀನಿ ಆರು ಪಂಡೇರು ഞാൻ പിതേ ഒപ്പിച്ച് ഉള്ളേക്ക് കന്തു കുറോ ഡിയർ പിതേ ഒപ്പി എമക്ക് ಇಂಚ ಲಾಭം പിതാട് ಲಾಭം ഉള്ള ಲಾಭം ಬರ್ರ ದಿಕ್ಕನಾಂಡು ಬರ್ರ ದಿಕ್ಕು ನಾನು ಮಕ್ಕೆ ಇಂಚ ಲಾಭಂ ಆಂಡಲ ಒಂಜಿ ಈತು ಮೋಕೆದಿ ಇದು ಗಗನ್ ಕಾಲ್ ಮಲ್ತೀರಿ ಅದೇ yang ಕುಸಲ್ ಬಂದಿನ್ ಪಾಪ ಅಕಲೆಗಳ ಆಸೆ ಉಂಡು ಯಾ ಪರ್ಪಿನ ಬುಡೋಡು ಅಂತ ಬುಡೋಡು ಅಂದ ಪರ್ಪಿನ ಬುಡ್ನ ಮಸ್ತ್ ಉಳಿತಾಯ ಮತ ಆಪುಣತಿ ಕೆಲವರು ಮತ ಒಂಜರ ತಿಂಗಳು ದಿಂಚಿ ಪರ್ಪಿನೇನು ಬುಡ್ದು ಒಂಜಿ ಜಾಗದ ತೊಂದ್ರೆ ಮತ ಟ್ರೈ ಮಲ್ ತೊಂದುಲಿ ಅವು ಪಕ್ಕಡಿ ಎರ ಕುಲ್ಲಿ ಅವು ಪಕ್ಕಡಿ ಈರ್ ಬನ್ಪಿನಿ ಇದು ಈರ್ ಪರ್ಪಾರ ಇಜ್ಜಾತೆ ಯಾ ಪರ್ಪುಜಿ ಓಕೆ ಈರ್ ಪರ್ಪುಜಾರ ಇಜ್ಜಿ ಯಾನ್ ಪರ್ಪುಜಿ ಇದು ಯಾನ್ ಪರ್ಪಿನೆ ಎಂಡ ಅವ್ರಿ ಪ್ರಶ್ನೆಗೆ ಎಂಡಿ ಒಂದು ಈರ್ ಪರೊಂದುಲ್ಲರ್ ಈತ್ ಒರಿಪಾದೆನ ಒಂಜಿ ಮೊಲ್ಲ ಕಾರ್ ದೇದೊಲಿ ಬಂದು ಯಾನ್ ಇಡಗೆ ಈರ್ ಪರ್ಪುಜಾರತ್ತ ಯಾ ಪರ್ಪುಜಿ ಈರ್ ಕಾರ್ ದೇದಾರ ಇಜ್ಜಾತ ಅವು ಪಕ್ಕಡಿ ನರಮಲ್ಲಿ ಬಗ್ಲೊಂದು ಹೋಬಿನಿ ಆತಿ ಅವು ಒರಿಪವನ ಪೂರ ಪಕ್ಕಡೆ ಹೊರ ಗುಲ್ಲೆ ಎಸ್ ಗಗನ್ ಮಸ್ತ್ ಸೊಲ್ಮೇಲೆ ಇರೇಗೆ ಒಂಜಿ ಈ ಪೊರ್ತುಡು ಎಂಕ್ಲೆ ಕಾಲ್ ಮಲ್ತದು ಮೇರ ಪರ್ಪುನ ಬುಡ್ಪಾಯರ್ಗೋಸ್ಕರ ಒಂಜಿ ಸಲಹೆ ಕೊರಿಯಾರು ಸೊಲ್ಮೇಲು ಎಂಚ ಈರ್ ಪನೊಂದಿತ್ತರು ಅವು ಮಾತ ಪೊಕ್ಕಡೆ ಕಾಸು ಎಂಚಲ ಖರ್ಚಾಪು ಖರ್ಚಾಪುಂಡಿ ಪೊಕ್ಕಡೆ ಇಂಗುಲು ಪರ್ದು ಖರ್ಚಂಪು ಬಾಕಿದಗಳು ಬೇತು ಇಟ್ಲ ಖರ್ಚಂಪು ರಾತ್ರಿ ಆಂಡಲ ಎನ್ನ ಒಂಜಿ ಪ್ರಶ್ನೆ ಗಂಗಸರ ದಾಯ ಪರೋಡು ಗಂಗಸರ ಈರ್ ಪರ್ಪುನು ದಾಯಗನ್ ಅಯ್ಯನ್ ತಿನ್ರಿ ಅಬ್ಜೆ ದೈಕ್ ಪರ್ಪಿನ್ ಈರ್ನ ಉಲ್ಟ ಮತ ಏರೆಗಿ ಪಕ್ಕ ಇಂಜಿನೀರ್ ಪಕ್ಕಡೆ ಗಂಗಸರನ ಪರ್ದು ಏರಂಡ ಉದ್ದರ ಆಯ್ನಕುಲು ಉಲ್ಲೇರ ಉಲ್ಲೇರ್ ಅತಿ ಯಾನ್ ಎರಡು ಇಂಚನಿಗೇನು ಇತ್ತ ಇರೆ ಪೊಡಿ ವೈಪುನ ಅಭ್ಯಾಸ ಉಂಡ ಇಜ್ಜಿ ಆಂಡ ಒಂಜಿ ಅಭ್ಯಾಸ ಉಂಡು ಬಂದ ಪೊಡಿ ದಯ ವೈಪುನ್ ಪೊಡಿ ಕೆಲವರಿಗೆ ಅಕ್ಲೆ ಅಭ್ಯಾಸ ಉಪ್ಪುಣತಿ ಅಂಚ పొడి వైపు అంది ఒక ఇడి వైపు రాపుండి ఐకు పొడి ఇడిని పొడి వంతు వైపు ఉందులో అంచెని గంగ సరదాయ పరపర పండ అయ్యే ఎట్ట గమ్మత్ అండత మరి ఇత పొడి వైపును ఇడి వైపు రావన్నీకు పొడి వైపు ఇడిని పొడి వంತು పొడిని వైపు ఈర్ నుంచి ಜನರಲ್ ನಾಲೆಜ್ ದ ಬಗ್ಗೆ ಬರ್ಪೇನ ಅಂಡ ಕೋಡ ಎಂಜಂಕುಲು ವಿಡಿಯೋ ಪ್ಲೇ ಮಲ್ತಿತ್ತ ಕಾಸು ಎಲ್ಲ ಕೊರ್ಪೇನ್ ಪಂಡ ಸಾಲ ಕೊರ್ತಿನಿ ಏಪ ಬತ್ತನಲ್ಲ ಎಲ್ಲ ಕೊರ್ಪೆ ಅಂದು ಪನೊಂದಿತ್ತಿ ಲೈನ್ ಡುಲ್ಲಿರು ಅಂಡ ಪಾತೆರ್ಗೆ ನಮ್ಮ ಸರಿ ಸರಿ ಹಲೋ ಹಲೋ ನಮಸ್ಕಾರ ತೆಲಿಪುನ ಪೊರ್ತುಗು ನಮಸ್ಕಾರ ಈರ್ನ ಪುದರ್ ಬನ್ಲಿ ರಕ್ಷಿತ್ ಜೋಗಿ ಅಮ್ಲಮಗರು ಬಾರಿ ಒಂಜಿ ವಿಶೇಷವಾಯಿನ ಊರು ಇರ್ನ ಎಂಗ್ಲ ನವೀನ್ ಶೆಟ್ಟಿ ಅಮ್ಲಮಗರು ಆ ಊರುಡೆ ಬರ್ಪಿನಾರು ಪೌರಾಣಿಕ ನಾಟಕಲೇನ್ ಮಾತ ಬರೆತೇರು ನಿರ್ದೇಶನ ಮಲ್ಪೇರು ಬಾರಿ ಒಂಜಿ ಫ್ರೆಂಡ್ಲಿ ಜನ ಅರೆಗೆ ಸುಮಾರು ತೆರಿದಿತ್ತಂದಲ್ಲ ಒಂಜಿ ಎಲ್ಲಿಯ ಜೋಕು ಲೆಕ್ಕನೆ ಮಾತಾಡಿಗಳ ಪಂದು ಕೊರ್ಪಿನಾರು ನವೀನ್ ಶೆಟ್ಟಿ ಅಮ್ಲಮಗರು ಅಂಚನೆ ಅಶೋಕ್ ಶೆಟ್ಟಿ ಅಮ್ಲಮಗರು ಇಲ್ಲ ಕೈತಲೇನೆ ಸರಿ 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 ಇನ್ನೊಂದು ವಿಡಿಯೋ ಮಲ್ಪರೆ ಎಂಚ ಐಡಿಯಾ ಬತ್ತು ನೀರಿಗೆ ರಕ್ಷಿತರೆ ಕಾಡೆ ಅವು ಕಾಸು ಎಲ್ಲ ಕೊರಪೆ ಬಣ್ಣ ವಿಡಿಯೋದ ಬಗ್ಗೆ ಬಂದದಲ್ಲ ಅವು ಆಕ್ಚುಲಿ ಅವು ವಿಡಿಯೋ ಎನ್ನ ವಿಡಿಯೋ ಉಪ್ಪುನಿ ಗಂಗಸರದ ಬಗ್ಗೆ ಉಪ್ಪುನ ವಿಡಿಯೋ ಗಂಗಸರದ ಗಂಗಸರ ಅಲ್ಲಿ ಗಂಗಸರ ನಮ್ಮ ಕೇಶವಣ್ಣೆ ಲಕ್ಕದ ಕುಲಿ ಗಂಗಾಸರ ಬಲ್ಲೆ ದಾದರ ನಮ್ಮ ವಾಯಿಂದ ಮಿಸ್ಟೇಕ್ ಆದಪ್ಪು ಅವು ಎಂಚಿನ ವಿಡಿಯೋ ಬಂದ ನಮ್ಮ ಈ ಲಾಕ್ ಡೌನ್ ದ ಟೈಮ್ 6 ಗಂಟೆದು 3 ಗಂಟೆ ಮಟ್ಟ ಅವರ ಫಸ್ಟ್ ಲಾಕ್ ಡೌನ್ ಸಡಲಿಕ್ಕೆ ಅನಾಗ 3 ಗಂಟೆ ಮಟ್ಟ ಓಪನ್ ಇತ್ತು ಮಾತ್ರ ಎಲ್ಲ ಬಂದಿರು ಅಪ್ಪಾಗಿ ಪರ್ಪಿನಗ್ಲಿ ಎಂಚಿ ಎನ್ನಿಯರು
ಬಾರ್ಲ ಓಪನ್ ಅಪ್ ಈ ಬಾರ್ದ ಅಂಗಡಿಗೆ ಹೋಯ್ ನಾಡೊಂದು ಬೇರು ಪೂನಾಗ ಮೆಡಿಕಲ್ ಶಾಪ್ ಓಪನ್ ಉಂಡು ಜನರಲ್ ಸ್ಟೋರ್ ಓಪನ್ ಉಂಡು ಬಾರ್ಲ ಓಪನ್ ಒಂದು ಪೋತ್ ಪೂನಾಗ ಬಾರ್ ಬಂದು ಅಲ್ಲ ಪಾಪಿ ಪಾಪ ಅಂತ ನಮ್ಮ ಮೇರ್ ನಮ್ಮ ಅವ್ರು ಕುಲ್ತಿರತ್ತೆ ಕುಡಿ ಅನ್ನ ಬುಧರಂಚಿನ ಅರ್ನ ರೆಸ್ಪೆಕ್ಟ್ ಕೊರಡೊಂದು ಪಂಪೆರಾರು ಕುಡಿ ಮಧ್ಯಪ್ರಿಯೆ ಮಧ್ಯಪ್ರಿಯ ನೀರು ಅವೇನು ಸೈಡ್ ಉಂಟು ನೋಡು ಬರೀ ಬತ್ತು ನಂಜಿ ಬಾಡಿ ಒಂಜಿ ಮಧ್ಯಪ್ರಿಯ ಇಂಕ ಯಾರು ಮುಗಲ್ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಉಪ್ಪುನಾಗ ಇಂಕ ಗೊತ್ತು ಅರ್ನ ಬಗ್ಗೆ ಅಲ್ಲ ಅರ್ಥ ಪರ್ಪನೇನು ಬುಡೋಡು ಈರ್ನದಲ್ಲ ಸಲಹೆ ಉಂಡ ರಕ್ಷಿತ್ ಜೋಗ್ಲಿ ಆಂಗ್ಲ ಮಾಧ್ಯಮ ಆಂಗ್ಲ ಮಾಧ್ಯಮ ಅಮ್ಲ ಮುಗರ್ ಆಂಗ್ಲ ಮಾಧ್ಯಮ ಹತ್ತಿ ಅಮ್ಲ ಮುಗರಿ ಅವು ಆಂಗ್ಲ ಮಾಧ್ಯಮ ಇಂಗ್ಲಿಷ್ ತಗೊಳ್ಳ ಈ ರೀತಿ ಪರ್ಪುಡ ಅಂಡ ಇರೇನೇವಲ್ಲ ಪರ್ದಿ ಸಿಂಟ್ಯಾಕ್ಸ್ ನೆಟ್ಟು ಕುಲ್ಲೋಡಾತೆ ಮಾಲ್ದ ಸಿಂಟ್ಯಾಕ್ಸ್ ಕುಲ್ಲಂಡ ಈ ಪರ್ಪನೆ ನಮ್ಮ ಗೊಡಿದು ಮೇರೆಗೆ ಬೊಚ್ಚಿನವರ ಬುಡ್ಪಿನವರ ಚಾನ್ಸಸ್ ಬಿತ್ತೆ ಕೆಲವರಿಗೆ ಅರ್ಬುಚ್ಚಿನ ಗೊಡಿ ರೇಟ್ ಬಲಸುವರಿಗೆ ಅಂಚ ರಕ್ಷಿತರ ಕೇರ್ಲಿ ರಕ್ಷಿತರ ಈ ಲಾಕ್ ಡೌನ್ ಪಣ್ಣ ನನ್ನೆಲ್ಲ ಸಡಿಲಿಕ್ಕೆ ಆತಿ ಅಗತ್ಯ ಇತ್ತಿ ನಾನು ಮಾತ್ರ ಬಿಡ್ತೀನಿ ಅತಿ ಬೊಕ್ಕ ಈರೆಂಚ ಕೋರ್ದಾಟ ಪೋಯಾರಿ ಕೋರ್ದ ಕಟ್ಟ ಇಲ್ಲಡಿ ಇತ್ತಿನ ಕೋರಿ ಕಾಯ್ತವನ್ ಪೋತೆ ಇಲ್ಲಡಿತ್ತೀನಿ ಕೋರಿ ಏನವೇ ಕೋರಿ ಕೇಳಿ ಪುನಃ ಕೇಂಡು ಇರುಲ್ಲ ಕೋರ್ದಾಟ ಪೋಯಾರ ಅಂದಿನ ಮೇರೆಗೆ ಬಾಲು ಹೊಡೆ ಕಟ್ಟೋಡಿ ಕೋರ್ದಾಟ ಕೋರ್ದ ಕಟ್ಟ ಪತ್ತನಾಜೆ ಕಾಯ್ತಲ್ಲ ಆತನ ರಂತೆ ಕೋರಿ ಕೇಳಿ ಸರಿ ರಕ್ಷಿತರ ಖಂಡಿತ ನನೊಂಜಿ ವಿಡಿಯೋ ಒಂದು ಪಂಡಾರು ಅವೇನು ಎಂಕಲ್ ಪ್ಲೇ ಮಲ್ಪ ಸುಮಾರು ವಿಡಿಯೋ ಬೈದು ಎಂಕ್ಲಿಗೆ ಒಂದೊಂದು ಅದು ಪ್ಲೇ ಮಲ್ಪ ಖಂಡಿತ ಥ್ಯಾಂಕ್ ಯು ರಕ್ಷಿತ್ ಬಾರಿ ಅವು ಎಡ್ಡಾತನಿಗೆ ಅವು ಗಂಗಸರದ ವಿಡಿಯೋ ಪಾಡೋಡು ಪಾಡ್ಗ ಇರಿ ಗಂಗಸರ ಬಣ್ಣ ಮೋಕೈತೆ ಇತ್ತೆ ಕುಡೊಂಜಿ ವಿಡಿಯೋ ಎಂಕಲ್ ರೆಡಿ ಉಂಡು ಅವೇನು ಪಾಡ್ನ ತೂಕ ಎಸ್ ಪ್ಲೇ ಮಲ್ಪುಗ ಎಸ್ ಬಿರಿಯಾನಿ ಮಾರೆ ಕರ್ಮ ಬೆಚ್ಚ ಏನೇ ಇರ್ನ ದೊಡ್ಡವ್ರೆ ಮಾರು ಬರ್ರ ಆರು ಫುಟ್ ಪೂಜೆ ಮಾರೆ ಆರು ಫುಟ್ ಪೂಜೆ ಆರ ದಿನ ಇತ್ತಿನ ದಿನ ಏನ್ ಅವು ಮುಖೇಶ್ ಈ ಬನ್ನಿಯ ಏನ್ ನಾವು ಆಯ್ ಮುಖೇಶ್ ಬನ್ಯತಾ ಏನಣ್ಣ ಮತ್ತೆ ನಿಕೊಂಡ್ ನೆಗ್ದಿಂದ್ರು ನೆನಪು ಪಾಡು ಮತ್ತೆ ಅದೇ ನೆತೊಂದರ್ಪಣ ತಿರ್ಲಾಡಿ ಮುಲ್ಲೆ ಮಾರ ದಿನ ದಿನ ಇತ್ತಿನ ನೀರ್ನ ಬಾ ನಿಕ್ಕೊಂಡು ನೆಗ್ಗಿ ಉಂಟು ನೆನ್ಕೊಂಡ ಮಾತಾಡಿದ್ದೆ ನಾನು ಅದ್ರಲ್ಲಿ ಮಾತ್ರ ನಮ್ಮನೆ ಇಲ್ಲವಾದ ಮಾತ್ರ ಲೆತೊಂದು ಬರ್ಕೊಂಡು ಆಗ್ತದೆ ಲೆತೊಂದು ಬರಬಂಡಿ ಉಂದೇನ್ ಮಾರ ಕುಟುಂಬ ದಿನವಲ್ಲ ಇಲ್ಲ ಉಂದೇನ್ ಕುಟುಂಬ ಪಡೋದು ದೂರಮ್ಮೆ ನಾನು ಒಬ್ಬರ ನಿನ್ನ ಮುಂದೆ ಅಣ್ಣ ಗೊಬ್ಬರ ಪಂಡಿತ ಅಪ್ಪನೇ ಗರ್ವ ಬರ್ಕೊಂಡು ಗುಲ್ಲೆ ಮಾರ ರಾಜೇ ಮಾರ ಗಡಿ ಎಸ್ ಬಾರಿ ಒಂಜಿ ಇಮೋಷನಲ್ ವಿಡಿಯೋ ಬಾರಿ ದೊಡ್ಡನಲ ಪುಲ್ಲಿನಲ್ಲ ಒಂಜಿ ಮೋಕೆದ ಸಂಬಂಧ ತೋಚ್ಪವನಂಚಿನ ದೊಡ್ಡ ಏತ್ ನೇರ್ನಲ ಒಂಜಿ ಚಾಮಲ್ತು ಕೊರಿಯರ್ತುಲಿ ಎಂಕಲಂಚಿ ನೆರಂತೀರ್ ಪರೊಚ್ಚಿ ಅಂದ್ ಮೊಕ ಆರು ಒಂಚೂರು ಕೊರಂತೀರಿ ಹೆಂಗ ಎನ್ನುಂಡವು ದೊಡ್ಡನ ಹೆಂಗ ಚಾ ಅವು ಲೋಟೆಡ್ ಚಾ ಆತ್ ಗಂಗಸರನೇ ಅಂದಾಂಡ ಆರು ಇರ್ನ ಗಾಯದ ಬೇನೆ ಆಜಾಡ್ ಬಂದು ಒಂಜಿ ಕೊರೊಂದಿತ್ತೀನಿ ಪರ್ಪುನ ಅಭ್ಯಾಸ ಮಲ್ಪರಿಗೋಸ್ಕರ ಹತ್ತು ದೊಡ್ಡ ಎಪ್ಪಲ ಅಂಚ ಕೊರ್ಬುಜೀರ್ ನುಂಗಡ್ ಬಂದೆ ಕೊಡ್ತೀನಿ ದೊಡ್ಡ ನಂಜಿ ಮೋಕಿನ ಅರ್ಥ ಮಲ್ಪುನಂಚಿನ ಒಂಜಿ ಕೆಪಾಸಿಟಿ ಇಜ್ಜಿಡ
ಇತ್ತ ಇರು ಜನರಲ್ ನಾಲೆಜ್ ಪನೊಂದಿತ್ತಾರೆ ಅಂದು ಹೆಂಗೋ ಮತ್ತೆ ಬಾರಿ ಪಾತ್ರ ಹೊಂದಿತ್ತಾರೆ ಈಡೊಂಜಿ ಸಿಂಪಲ್ ಜನರಲ್ ನಾಲೆಜ್ ದ ಕ್ವಶನ್ ಕೇನ ಉತ್ತರ ಕೊರ್ಪರ ಪಲ್ಲೆ ಪಲ್ಲೆ ಇತ್ತೆ ಕಡಲ್ದ ನೀರು ಉಪ್ಪುಂಡು ಕಡಲ್ದ ನೀರು ಮಾತ ವಾವ್ ದೇಶಗಳ ಪುಲೆ ಕಡಲ್ದ ನೀರು ಉಪ್ಪೆ ಕಡಲ್ದ ನೀರು ಉಪ್ಪು ಎಂಚ ಉಪ್ಪುಂಡು ಕಡಲ್ದ ನೀರು ಒಂಚೂರು ಒಂಜಿ ಕಾಲರ್ ರೆಡಿ ಉಪ್ಪು ಉಪ್ಪು ಬರ್ಲಿ ಅತ್ತು ಉಪ್ಪುಂಡು ಆಯ್ತ ಒಂಜಿ ಪ್ರಶ್ನೆಗೆ ಉತ್ತರ ಬೊಕ್ಕ ನಾಡ್ಗ ನಮ್ಮ ಒಂಜಿ ಕಾಲರ್ ರೆಡಿ ಉಲ್ಲಿ ಎಸ್ ಹಲೋ ಹಲೋ ನಮಸ್ಕಾರ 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 ಏರ್ ಪಾತೇರ್ನು ಒಲ್ತು ಪಾತೇರ್ನು ಬನ್ಲೆ ತೆಲಿಪುನ ಪೊರ್ತುಗು ಸ್ವಾಗತ ಗೋಪಾಲ್ ಕಲ್ಲಡ್ ಕದ್ದು ಪಾತಿರ್ನಿ ಗೋಪಾಲ್ ಕಲ್ಲಡ್ ಕಡ್ದು ಪಾತೇರ್ನು ಕೃಷ್ಣನ್ನೇ ಕಲ್ಲಡ್ ಕಡ್ದು ಕೃಷ್ಣನ್ನೇನ ಗೋಪಾಲ್ ಅಂಡ್ ಕೃಷ್ಣನೇ ಆ ಒಂಜತಿ ರಡ್ಲ ಅರ್ಣನೆ ಕೇಶವಣ್ಣ ಕೇಶವಣ್ಣಲ್ಲಿ ಆರ್ ಪರ್ಪನ ಜಾಸ್ತಿ ಹಾಕೊಂಡು ಒಂಜಿ ಬುಡ್ಪಾಯರ ಸಲಹೆ ಕೊರ್ಲಿ ಕೇಶವಣ್ಣ ಯಾನ್ ಪ್ರವೀಣ್ ಕೊಡಕಲ್ ಬರ್ಬಿಟ್ಟ ಕಲಾವಿದರ್ನ ಅಭಿಮಾನಿಯನ್ ನಾಟಕದಾರೆ ನಾಟಕದಾರನ ಬಲ್ಲೆ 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 ಯಾರನ್ನ ಅಭಿಮಾನಿ ಪಾತಿರ್ನಿ ಈ ಪರ್ಪಿನ ಬಗ್ಗೆ ದಾದ ಬಂಡ ನಿಕ್ಲೆಗ್ ಮಾತೊಂದು ಅವಕಾಶ ಮಂತ್ ಕೊರಿಯರು ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ಅರೆಗ ಸೊಲ್ ಮೇಲೆ ಕೊಡ್ತಾ ಮುರಣಿ ಬೊಕ್ಕ ರಾಜ್ಯ ಸರ್ಕಾರದ ಬಗ್ಗೆ ಅಭಿಪ್ರಾಯ ದಾದ ಮಾತ್ರೆಗಳೊಂದು ಅವಕಾಶ ಕೊರ್ನಿ ಅವಕಾಶ ಅವೇನು ನಮ್ಮ ಇತ್ತ ರಾಜ್ಯ ಸರ್ಕಾರದ ಅವಕಾಶ ತೂಪಿನ ಹಿಡಿದು ಇನ್ನಿತ ಒಂಜಿ ನ್ಯೂಸ್ ಓದ್ಯಾರ ಇರು 2,200 ಕೋಟಿ ರೂಪಾಯಿ ಆದಾಯ ಉಂಡುಗೆ ಇತ್ತೆ ನಮ್ಮ ಬಂಗಡಿತ್ತಿನ ಕ್ಲಿಗ್ಲ ಕೊರೋಚ್ಚ ಅಂದ ಅಪ್ಪಗ ಮುಗ್ಲಿನ ಶಕ್ತಿದಾದಂದು ಗೊತ್ತಾಡದ ಕೇಶವಣ್ಣ ನಂಚಿನಕ್ಲೇನ ಅತ್ ಕೇಶವಣ್ಣ ನಕಲ್ತುಲಿ ಇತ್ತೆ ನಮಕ್ಕೊಂಜಿ ಮನಸ್ಸಿತ್ತಿನ ನಮ್ಮ ಸ್ವಪ್ರಯತ್ನ ಬುಡೋಡು ನಮ್ಮ ಅಕ್ಲೆಗ್ ಮುಕ್ಲೆ ದೂರ ಪಡ ಈ ಒಂಜಿ ಸಲಹೆ ಕೊರ್ಲಿ ಯಾರು ಬುಡೋಡು ಎಲ್ಲೆಡ್ದು ಬೊಕ್ಕ ಗಂಗಾಧರ ಕೈತಲ್ ದಿಂಡಲ್ಲ ಬೊಚ್ಚಿಂದ ಬಂಡ ಒಂದು ಬೈಕ್ ಬಿಡ್ಪೆ ರಿಕ್ಷಾ ಬಿಡ್ಪೆ ಕಾರ್ ಬಿಡ್ಪೆ ಗಂಗಾಸರ ಬಿಟ್ರಿ ಅಪ್ ಜೊತಿ ಬ್ಯಾಲೆನ್ಸ್ ದಿಕ್ಕುಚ್ಚಿ ಗಂಗಾಸರ ಬಿಟ್ರೆ ಕೊಡಕಲ್ಡು ಒಂಜಿ ಭೋಜ ಬಂಡಿ ತೆರೆದುಲ್ಲಿ ಇರ ದೊಡ್ಡಪ್ಪ ನೀವು ಏರವು ಎನ್ನ ದೊಡ್ಡಪ್ಪ ಪಲ್ಲೆ ಈ ಅರಡ ಪೋಯರಿಂದ ಅರಡ ಎಟ್ಟೆ ಮರ್ತುಂಡು ಅರಡ ಓಡೆ ಪೋಪಿನಿ ಅರಡ ಈರು ಪುರ್ಸೋತಿತ್ತು ನೀರು ಪೋಲೆ ಯಾರು ಮಿತ್ತುಡುಲ್ಲೇರು ಆಪುಂಡ ಪೋಲೆ ಆ ರೀತಿಯ ಪಂಡಿತರು ನಿಖಲಂಜನೆಗಳೇ ಮಾಡ್ದು ಕೊಡ್ದು ಆರು ಬೇಗ ಸ್ವಲ್ಪ ಕಾರ್ಯಕ್ರಮ ಬಾರಿ ಎಟ್ಟೆ ಬರೋದು ಆಂಡ್ ಕೃಷ್ಣನ್ನೇ ಕೃಷ್ಣನ್ನೇ ಕೇಶ ಒಂಚೂರು ಕನೆಕ್ಷನ್ ಆಪುಣತಿ ಕೇಶವ ಕೃಷ್ಣ ಮತ ಕೃಷ್ಣ ಮಾಧವಪುರ ಒಂಜಿ ಥ್ಯಾಂಕ್ ಯು ಗೋಪಾಲಣ್ಣ ಕಾಲ್ ಮಾಡ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ನಾನಾತ ಕಾಲರ್ಸ್ ಮತ ರೆಡಿ ಇತ್ತೆ ಈರು ಒಂಜಿ ಪ್ರಶ್ನೆಗೆ ಎಂಚ ಕಡಲ್ದ ನೀರು ಎಂಚ ಉಪ್ಪು ಅದು ಕಡಲ್ದ ಉಪ್ಪಾಯರ ಕಾರಣ ಸರ್ಕಾರನೇ ಎಂಚ ಸರ್ಕಾರನೇ ಇತ್ತೆ ಜನಸಾಮಾನ್ಯರಿಗೆ ಇರ್ನಿಲ್ಲಡೊಂಜಿ ಟಾಯ್ಲೆಟ್ ಬಾತ್ರೂಮ್ ಎನ್ನಿಲ್ಲಡೊಂಜಿ ಟಾಯ್ಲೆಟ್ ಬಾತ್ರೂಮ್ ಪೂರ ಬೆಂದರು ಕಕ್ಕೋಸ್ ಕಟ್ಟದ್ ಕೊಡ್ದು ಸರಿ ಸರಿ ಅವಳು ಕಡಲ್ ಇತ್ತಿನ ಮೀನುಲೆಗಿಲ್ಲ ಕಟ್ಟು ಕೊಡ್ತೊಡಿ ಐಕುಲು ಓಲ್ ಬಂದು ಮೈಪು ನಿರ್ನೆಲ್ಲಡೆ ಬತ್ ಮೈಪರ ಆಪುಂಡ ಪಡಿಕೆ ಇತ್ತ ಐಕ್ಲ ನಿಕ್ಲ ದಾತ ಸಂಬಂಧ ಅಂಚ ಉಪ್ಪಿಯೇ ಕಡಲ್ ಅವಳು ಪಡಿಕೆ ಮೈತದ್ದು ಕಡಲ್ದ ನೀರು ಉಪ್ಪು ಹಾತೀನಿ ಓ ಕಡಲ್ ಇತ್ತಿನ ಮೀನುಲು ಮಾತ ಕಡಲ್ಡೆ ಪಡಿಕೆ ಮೈತೀನಿ ಇತ್ತ ಎಲ್ಲ ಕಕ್ಕೋಸ್ ಕಟ್ಟು ಕೊರ್ಲಿ ಐಕುಲು ಐಕೆ ಬೋದು ಮೈಪು ಜನ ಅಲ್ಪ ಕಡಲ್ದ ಇರ್ನಿಲ್ಲಡೆ ಬತ್ ಮೈಪರ ಆಪು ನಂದಿ ಮೇರ್ನ ಉತ್ತರ ಮತ್ತ ಕೇಣ ನೀರ್ದಾನಿ ಉಪ್ಪು ನೀರ್ದಾನಿ ಎರ್ಮೆಗೆ ಜ್ವರ ಬಾರು ಒಂದು ಮತ್ತ ಸೀರಿಯಸ್ ದೆತ್ತುನಚಿ ತೆಲಿಪುನ ಪೊರ್ತು ಕೇಶವಣ್ಣ ಎಂಕುಲು ಈತು ಪೊರ್ತು ಪಾತೆರಿಯ ಈರ್ನೆಲ್ಲ ದೊಂಡದ ಪಸ ಆಜೊಂದುಂಡು ಒಂಚೂರು ನಮ್ಮದಲ್ಲ ಪರ್ದು ಬರ್ಕ ಈರ್ನ ಸ್ಟೈಲ್ಡ್ ಒಂಜಿ ಎಲ್ಲೆ ಬ್ರೇಕ್ ದೆತ್ತೊನ್ಲೆ ಓಕೆ ವೀಕ್ಷಕರೇ ನಮ್ಮ ಒಂದಂತ ಪರ್ಕ ಎಂಚಿನೇ ಗಂಗಸರತ್ತಿ ಚಾದೀತಿನಿ ಕರ್ಮ ಚಾಯಂಕಾಪುಡ ವೀಕ್ಷಕರ ಒಂಜಿ ಎಲ್ಲಿಯ ಬ್ರೇಕ್ ದತ್ತಲ್ಲಿ ಇತ್ತೆ ಬರಪ್ಪ ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್.
ಆಫೀಸಲ್ಲಿ ನಿಮ್ಮ ಯಜಮಾನರ ಲಂಚ್ ಬಾಕ್ಸ್ ಇಂದ ಬರ್ದಿದ್ದ ಸುವಾಸನೆ ನನ್ನ ಇಲ್ಲಿ ತನಕ ಬರೋ ಹಾಗೆ ಮಾಡ್ಕೊ. ಸೀಕ್ರೆಟ್ ತಿಳ್ಕೊಳ್ಳೋಣ ಅಂತ ಬಂದೆ. ಸೀಕ್ರೆಟಾ? ಕುಟುಂಬವನ್ನ ಪ್ರೀತಿಸೋ ಪ್ರತಿಯೊಬ್ಬ ಮಹಿಳೆಯ ಆಯ್ಕೆ ಅರುಣಾ ಮಸಾಲ. ಯಾವುದೇ ಕಲಬೆರಕೆ ಇಲ್ಲದೆ ಅತ್ಯಂತ ಶುದ್ಧವಾಗಿ ಆಯ್ದ ಸಾಂಬಾರು ಪದಾರ್ಥ ಬಳಸಿ ತಯಾರಿಸುವ ಪಾರಂಪರಿಕ ರುಚಿಯ ಪ್ರತೀಕ ಅರುಣಾ ಮಸಾಲ. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too. Land Trades Solitaire. It's where you deserve to live. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. ಆಫೀಸಲ್ಲಿ ನಿಮ್ಮ ಯಜಮಾನರ ಲಂಚ್ ಬಾಕ್ಸ್ ಇಂದ ಬರ್ದಿದ್ದ ಸುವಾಸನೆ ನನ್ನ ಇಲ್ಲಿ ತನಕ ಬರೋ ಹಾಗೆ ಮಾಡ್ಕೊ. ಸೀಕ್ರೆಟ್ ತಿಳ್ಕೊಳ್ಳೋಣ ಅಂತ ಬಂದೆ. ಸೀಕ್ರೆಟಾ? ಕುಟುಂಬವನ್ನ ಪ್ರೀತಿಸೋ ಪ್ರತಿಯೊಬ್ಬ ಮಹಿಳೆಯ ಆಯ್ಕೆ ಅರುಣಾ ಮಸಾಲ. ಯಾವುದೇ ಕಲಬೆರಕೆ ಇಲ್ಲದೆ ಅತ್ಯಂತ ಶುದ್ಧವಾಗಿ ಆಯ್ದ ಸಾಂಬಾರು ಪದಾರ್ಥ ಬಳಸಿ ತಯಾರಿಸುವ ಪಾರಂಪರಿಕ ರುಚಿಯ ಪ್ರತೀಕ ಅರುಣಾ ಮಸಾಲ. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too. Land Trades Solitaire. It's where you deserve to live. ಎಸ್ ವೀಕ್ಷಕರೇ, ತೆಲಿಪುನ ಪೊರ್ತುಗು ಕುಡರ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ. ಆಯ್ನಾತ್ ತೆಲಿಪುಲೆ ಫೋನ್ ಮಲ್ಪನಾಗ ನಿಖಲ್ಡ ಇತ್ತಿನ ಕುಸೇಲ್ದ ವಿಷಯಲೇನೆ ಎಂಕಲ್ಡ ಪಟ್ಟೊನ್ಲಿ ಎಂಕುಲ್ ತೆಲಿಪುವ ಎಂಗಲ ವೀಕ್ಷಕರು ತೆಲಿಪುರು ನಿಖುಲ್ಲ ತೆಲಿಪುಲಕ ಎಂಕುಲ್ಲ ದಾದಾನ ಒಂಜಿ ಪಾತೆರೊಂದುಪ್ಪ ಎಂಗಲೊಟ್ಟಿಗೆ ಇನಿ ಕೇಶವಣ್ಣಲ್ಲಿರು ಪರ್ಪುನ ಬುಡೋಡು ಕೇಶವಣ್ಣ ಅಪ್ಪಮ್ಮಗೆ ಏರುಳ್ಳೀರು ಇತ್ತ ಇಲ್ಲಡು ನಿಖುಲು ಏತ್ ಜನ ಜೋಕುಲು ಎಂಕುಲು ಇಲ್ಲಾಡು ಒಟ್ಟಿಗೆ ನನ್ನ ಪಪ್ಪ ಅಮ್ಮ 23 ಜೋಕುಲು. 23 ಜನ ಜೋಕುಲ? 17 ಆನ್ ಆಜಿ ಪೊಣ್ಣು ಅತ್ತಿ ಇರ್ನ ಅಮ್ಮೇರಿ ದಲ ಬೇಲೆ ಎತ್ತಿಜ ಅರೆ ಬೇಲೆ ಎತ್ತನ್ ಬೇಲೆ ಜನ್ ಒಂತೆ ಸಮಯ ಬೇಲೆ ಜನ್ ಇಲ್ಲಡಿತ್ತೇರಿ ಬೊಕ್ಕ ಬೇಲೆ ಪೋಂತೇರಿ ಆಜಿ ದಿನ ಒಂಜಿ ಆಜಿ ದಿನೊಟ್ಟು 3 ದಿನ ಬೇಲೆ ಅಂತೇರಿ ಆಜ್ ದಿನಟ್ಟು 3 ದಿನ ಬೇಲೆ ಪೋಂತೇರಿ 23 ಜನ ಜೋಕುಲು ಅಂದನ್ ಅತ್ ಇಲ್ಲಡುಪ್ಪನಾಗ ಅಮ್ಮಗ ಬೇಜಾರ ಒಂದಿಜ್ಜ ಜನ ಆರು ಬೇಲೆ ಪೋನಾಗ ಈಚೀಚ ಅಮ್ಮ ಅಪ್ಪ 3 ದಿನ ಅಮ್ಮ ಒಟ್ಟಿಗೆ ಪೋಂತೀರಿ ಬೇಲೆ ಅಕಲ್ ಭಯಂಕರ ಒಂದಿತ್ತು ಅಂಚ 23 ಜೋಕುಲ ಆತನು. ಸರಿ ಸರಿ ಒಂಜಿ ಕಾಲರ್ ರೆಡಿ ಉಳ್ಳೇರಿ ಪಾತ್ರೆಗ. ಹಲೋ ನಮಸ್ಕಾರ. ನಮಸ್ಕಾರ ವಿನಯ್ ಜಯಪುರ. ನಮಸ್ಕಾರ ಏರ್ ಪಾತ್ರೆನು ಬರ್ಲಿ? ಧೀರಜ್ ಬಂದು ಸುರತ್ಕಲ್ ಹಿಡ್ದು. ಧೀರಜ್ ಸುರತ್ಕಲ್ ವಾಯ್ಸ್ ಒಂಚೂರು ಪರಿಚಯದ ವಾಯ್ಸ್ ಲೆಕ್ಕ ಉಂಡು ಪಲ್ಲೆ ಧೀರಜ್ ಬಾರಿ ಖುಷಿ ಆಯ್ತು ಸರ್. ಒಂಜಿ ನೀ ಮಧ್ಯ ಪ್ರಿಯರ್ ಒಂಜಿ ಗೆಸ್ಟ್ ಆದ ಲೇದರತೆ ಅತ್ತೆ ಧೀರಜ್ ಎಂಕುಲು ಮಧ್ಯ ಪ್ರಿಯರ್ ಗೆಸ್ಟ್ ಆತಲೆ ಇದೀನಿ ಆರು ಬುಡೋಡು ಬಂದು ಇಜ್ಜಿ ಸರ್ 6 ಬುರುಂಡ ಸರಕಾರಕ್ಕೆ ಬಾರಿ ಭಂಗ ಅಂದ ಇನ್ನಿ ಗೊತ್ತಾಂದು ಬೊಕ್ಕ ಮೊಕಲು ಸಪೋರ್ಟ್ ಮಲ್ಪುನ ಜನ ಉಳ್ಳೇರಿ ಖಂಡಿತ ಸರ್ ಎಂಕ್ಲಾರಿಗೆ ಸಪೋರ್ಟ್ ಮನ್ಪುವ ಪಲ್ಲೆ ಧೀರಜ್ ಆರು ಬುಡೋಡು ಬಂದಂಡ ಇರ್ನ ಸಲಹೆ ದಾದ ಪುತ್ರ ಗೊತ್ತಾಯ್ಜಿ ಪುದರ್ ಗೊತ್ತಾಯ್ಜಿ ಆರ್ನ ಕೇಶವೇ ಬಣ್ಣದ ಕೇಶವೇ ಬಾರಿ ಪೊರ್ಲುದ ಪುದರ್ ಪುದಾರ್ ಎಂಚಿನೆ ಪುದಾರ್ ಪೊರ್ಲು ಈರ್ ಬನ್ಪಿ ನಾವು ಮಾತೆಲ್ಲ ಮಕ್ಕರ ಬೋಡಿತ್ತಿನ ಪುದಾರ್ ದೀತೇರು ಮಧ್ಯ ಪ್ರಿಯರಿಗ್ಲ ಈ ಕೇಶವಗ್ಲ ದಾದ ಸಂಬಂಧ ದಾದ ಅಂತ ತಾರ ಕೇಶವೇ ಅನ್ನ ನೆಕರ್ಜಿ ಟಿವಿ ಒಂದು ಯಾರು ಪಡ್ತೀನೋ ಅಂತ ಜಾಸ್ತಿ ಆತಂದ ಅನ್ನ ಇಜ್ಜಪ್ಪ ಆರು ಲೆಕ್ಕದ ಸ್ವಲ್ಪ ಮಾತ್ರ ಬರ್ಪುನು ಸ್ವಲ್ಪ ಬರ್ತೀನಿ ಸ್ವಲ್ಪ ಆಜಿ ಸಲ ಬರ್ತೇನೆ ಸಪೋರ್ಟ್ ಇಲ್ಲ ಎಂಕ್ಲಾರ್ನ ಅಭಿಮಾನಿಲಿ ಇತ್ತ ಪರ್ಪುನಗ್ಲಿಲ್ಲ ಅಭಿಮಾನಿಲ ಅದು ಅನ್ಲೆ ಧೀರಜ್
ಆರು ಬಂಡೇರಿ ಇರೇಗ ಏನ್ರಿ ದಾದನ ಬಂಡೇರ ದಾದ ಬಂಡಂದಲ್ಲ ರೀ ಅತ್ ಎಂಕ್ಲೆಗ್ ಬಾರಿ ಖುಷಿ ಆಪುಂಡು ಅಂದು ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಧೀರಜ್ ನಿಖಲಂಚಿ ನಕಲ ಸಪೋರ್ಟ್ ಇತ್ತಿ ನೀಡಿದವರ ಧೀರಜ್ ಬಂದಾಗ ನಮ್ಮ ಶಾರ್ಟ್ ಫಿಲ್ಮ್ ಮಾತ ಮಲ್ಪುನ ಧೀರಜ್ ಅವೇ ಧೀರಜ್ ಅತ್ತೀರಿ ಅಂದು ಸರ್ ಅಂದು ಧೀರಜ್ ಸನಿಲ್ ಬಂದು ಈರು ಸುರುಕು ಧೀರಜ್ ಸನಿಲಿಂದ ಈರು ನೋಡ್ಚ ಶಾರ್ಟ್ ಪುಟ್ ಮೇರೆ ಶಾರ್ಟ್ ಫಿಲ್ಮ್ ಮಾತ ಮಲ್ತೀರಿ ಮೇರೆ ಶಾರ್ಟ್ ಫಿಲ್ಮ್ ನ್ಯಾಷನಲ್ ಅವಾರ್ಡ್ ಮಾತ ತೆಗೆದನು ಓ ಅಂದೆ ಶಾರ್ಟ್ ಫಿಲ್ಮ್ ದ ಪುದರ್ದಾದೆ ಧೀರಜ್ ಓ ನೆರವು ಬಂದು ನೆರಳು ನೆರವು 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 ಪನ್ಪುನ ಶಾರ್ಟ್ ಫಿಲ್ಮ್ಗೆ ನ್ಯಾಷನಲ್ ಅವಾರ್ಡ್ ತೆಗೆದಿನಿ ಬಾರಿ ಎಡ್ಡ ನಿರ್ದೇಶನ ಎಲ್ಲ ಈರೇ ಮಲ್ತೀನಿ ತೈಟ್ ಅಂದು ಸರ್ ಅಂದು ಎಂಕ್ ಪರ್ರ ನೆರವು ಮನ್ಪೋಡು ಖಂಡಿತ ಕೇಶವ ತಪ್ಪಿನ ಕೆಂಕ್ಲಿ ಆಪಲ ಸಪೋರ್ಟ್ ಅಲ್ಲ ಕಾರ್ಯಕ್ರಮ ನೆಕರ್ದಿ ಜೊತೆ ಒಂದಲ್ಲ ಬಾರಿ ಪೊರ್ಲುಡು ಬರೋದು ಕಾರ್ಯಕ್ರಮ ಥ್ಯಾಂಕ್ ಯು ಧೀರಜ್ ಈ ಮೇರೆಗೆ ಪರ್ಪಿನ ನೆರವು ಮಲ್ತಿಜಿಡಲ್ಲ ಈರ್ನ ಕೈತಾಳ್ದಿತ್ತಿನಕ್ಲಿಗೆ ಒಂಜಿ ಮಾಹಿತಿದ ನೆರವು ಅಂಚನೆ ಬಂಗಡಿತ್ತಿನಕ್ಲಿಗೆ ಒಂಜಿ ಒಣಸ್ದ ನೆರವು ಮಲ್ತಂದು ಉಪ್ಲಿ ಆ ದೇವರಿಗೆ ಖಂಡಿತವಾದ್ಲ ನೆರವು ಮಲ್ಪೇರು ಪನ್ಪನ ಒಂಜಿ ವಿಚಾರ ಪನಂದು ಥ್ಯಾಂಕ್ ಯು ಧೀರಜ್ ಎಸ್ ಬಾರಿ ಶೋಕದ ಪಾತ್ರ ಪಾತಿರಿ ಧೀರಜ್ ಆಂಡಲ್ಲ ಈರೇ ಒಂಚೂರು ಸಪೋರ್ಟ್ ಮಾಡ್ತೀರಾ ಅನ್ನತ್ತೆ ಅವು ಎಂಕಲ ಭಂಗ ಗೊತ್ತಿತ್ತಿನಗಳು ಮಾತ್ರ ಪಾತಿರಿ ಅಂದಪ್ಪ ಬೊಕ ಒಂದು ಸುರಪನ ಅಪಗ ನಮ್ಮ ದೇವತೆನಕಲ ಕಾಲೋರ್ದ ಎತ್ತುಂಡು ಸುರಪಾನ ಅಪಗ ಗಂಗಸರ ಎತ್ತುಂಡು ಇತ್ತ ನಮ್ಮ ಪನ್ಪುಜಿ ಇತ್ತ ಡ್ರಿಂಕ್ಸ್ ಪನ್ಪಿನ್ ಇತ್ತ ಡ್ರಿಂಕ್ಸ್ ಅವು ಇತ್ತ ಪಂಜು ಪ್ಯಾಸನ್ ಅದು ಬೋತು ಅಪಗ ಗಂಗಸರ ಅಂದ್ ಇತ್ತ ಡ್ರಿಂಕ್ಸ್ ಐಕೊಂಜ್ ಸ್ಟ್ಯಾಂಡರ್ಡ್ ಕುದಾರ್ದಿತ್ತೇರು ಎಸ್ ಒಂಜಿ ವಿಡಿಯೋದ ತನಕ ಬೊಕ್ಕ ಇಡ ಪಾತ್ರ ನಮ್ಮ ಮಲ್ಪಗ ಎಸ್ ವಿಡಿಯೋ ಒಂಜಿ ಪ್ಲೇ ಮಲ್ಪ. ನಮಸ್ಕಾರ, ನಾನು ಆಟೋರಾಜ್ ಶಂಕರ್ರಾಗಿ ಮಾತಾಡ್ತಾ ಇದ್ದೀನಿ. ವಿಷಯ ಏನಪ್ಪ ಅಂತ ಹೇಳಿದ್ರೆ, ಇವತ್ತು ನಮ್ಮ ಭಾರತ ದೇಶದಲ್ಲಿ ಕೊರೋನಾ ವೈರಸ್ ಎಂಬ ಸೋಂಕು ಹರಡ್ತಾನೆ ಇದೆ. ಇದನ್ನು ನಿಯಂತ್ರಣ ಮಾಡಬೇಕಂದ್ರೆ ದಯವಿಟ್ಟು ತಮ್ಮ ಮನೆಯಲ್ಲಿ ಇರಿ ಅಂತ ಹೇಳ್ತಾ ಇದ್ದೀನಿ. ದಯವಿಟ್ಟು ತಮ್ಮ ಪ್ರಾಣನ ಉಳಿಸಿ. ಜೈ ಹಿಂದ್, ಜೈ. ನಮಸ್ಕಾರ, ನಾನು ಆಟೋರಾಜ್ ಶಂಕರ್ರಾಗಿ ಮಾತಾಡ್ತಾ ಇದ್ದೀನಿ. ವಿಷಯ ಏನಪ್ಪ ಅಂತ ಹೇಳಿದ್ರೆ, ಇವತ್ತು ನಮ್ಮ ಭಾರತ ದೇಶದಲ್ಲಿ ಕೊರೋನಾ ವೈರಸ್ ಎಂಬ ಸೋಂಕು ಹರಡ್ತಾನೆ ಇದೆ. ಇದನ್ನು ನಿಯಂತ್ರಣ ಮಾಡಬೇಕಂದ್ರೆ ದಯವಿಟ್ಟು ತಮ್ಮ ಮನೆಯಲ್ಲಿ ಇರಿ ಅಂತ ಹೇಳ್ತಾ ಇದ್ದೀನಿ. ದಯವಿಟ್ಟು ತಮ್ಮ ಪ್ರಾಣನ ಉಳಿಸಿ. ಜೈ ಹಿಂದ್, ಜೈ. ಬಾರಿ ಒಂಜಿ ಶೋಕದ ಮಿಮಿಕ್ರಿ ಮಲ್ಪೇರು ಮೇರೆ ಎಂಗ್ಲ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ಆರ್ಟಿಸ್ಟ್ ಮೇರೆ ಸಂದೀಪ್ ಆಚಾರ್ಯ ಸುವರ್ಣ ನಾಡು ಬಂಡದು ನಾಟಕ ಆರ್ ಲೈನ್ ಟುಲ್ಲೇರ ಎಂಗ್ಲ ಒಂಜಿ ಕಾಲರ್ ಕೂಡ ಒಂಜಿ ಕಾಲರ್ ರೆಡಿ ಉಲ್ಲೇರೆ ಅರ್ಡ ಪಾತೆರ್ಗ ಎಸ್ ದಾದಾನ ಒಂಜಿ ನೆಟ್ವರ್ಕ್ ದ ಪ್ರಾಬ್ಲಮ್ ಉಂಡು ತೋಜುಡು ಕಟ್ಟಾತನ ಇತ್ತೆ ಒಂಜಿ ಎಕಡೆ ಎಂಕ್ಲು ಜನರಲ್ ನಾಲೆಜ್ ದ ಪಾತ್ರ ಒಂದಿತ್ತ ಕೇಶಣ್ಣ ಈ ಪರ್ಪುನ ಮತ ವಿಷಯ ಎತ್ತಿಂದಂಡ ಜನರಲ್ ನಾಲೆಜ್ ಮಾತ ಮರತು ಒಪ್ಪುಂಡು ದುಂಬುದ ದಾದ ಘಟನೆ ಉಂಡ ಪೂರ ಮರತು ಒಪ್ಪುಂಡು ಈರ್ನ ನೆನೆಪು ಉಂಡ ಅಂದು ಚೆಕ್ ಮಲ್ಪಾರೆ ಒಂಜಿ ವಿಷಯಕ್ಕೇನು ಸಾರತ್ತ ಎನ್ಮನುತ್ತ ಅಜಿಪತ್ತ ಒರ್ಂಬಾಡು ಒಂಜಿ ಮಲ್ಲ ಘಟನೆ ನಡತ್ತುಂಡು ಈರೆಗ್ ಗೊತ್ತು ನಾವು ಸಾರತ್ತ ಎನ್ಮನುತ್ತ ಅಜಿಪತ್ತ ಮಂಡೆ ಬಾಬುಜಿ ನೆನಪು ಮಾಡ್ತೊಂದು ಎಂಗ್ಲೆಗ್ ಒಂಜಿ ಕೂಡ ಒಂಜಿ ಕಾಲರ್ ರೆಡಿ ಉಲ್ಲೇರಿ ಅರಡ ಪಾತೆರ್ಗ. ಹಲೋ ನಮಸ್ಕಾರ. ಹಲೋ ನಮಸ್ಕಾರ. ನಮಸ್ಕಾರ. ತೆಲಿಪುನ ಪೊರ್ತುಗು ಸ್ವಾಗತ. ಏರ್ ಪಾತೆರಂದುಲಾರೆ. ಹಲೋ ಹಲೋ ಈರ್ನ ಟಿವಿ ದ ವಾಲ್ಯೂಮ್ ಕಮ್ಮಿ ಮಲ್ಪ್ಲೆ ಸರ್. ಸರಿ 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 ಮಲ್ತ ಸರಿ ಇತ್ತೆ ಪಾತೆರ್ಲಿ ಇತ್ತೆ ಪಾತೆರ್ಲಿ ಏ ಪಾತೆರಂದುಲಾರೆ ಬುಡ್ಪಾದ ಪ್ರಯತ್ನ ಮಂತೊಂದುಲಾರೆ ಅನ್ನಂದು ಸುರುಕು ಈರ್ನ ಪುದರ್ ಬರ್ಲೆ ಸರ್ ಕಂಕನೆ ಬಂದಂತ ಜನಿಕಲ್ಲ ಎಂಚ ಸರ್ಕಾರಕ್ಕೆ 30,000 ಕೋಟಿ ವರ್ಷಗೂ ಬರ್ಪು ಈ ಪರ್ಪು ಹಿಡಿದಾರೆ ಅವಕ್ಲೆ ಗೊತ್ತು ಜತೆ ಆಡವೈತೆ ಇನಿ ಜನಕ್ಕೆ ಕಾಸು ಬರೋ ಐದು ಕೊಡ್ಪು ಐದೆತ್ತ ಈ ಕರೋನಾ ಸೀಕ್ರೆಟ್ ಇರುತ್ತೆ ತಿಂಗಳು ಪೂರ ಉಳಿದಿರ್ತಾ ಪುದರ್ರಾದ ಬಂಡಾರ ಸರ್ ತೆಲಿಪುನ ಪೊರ್ತು ಅಂತಾರೆ ಮೂಕೋಟ ಪಡೆದು ಮಾರ್ಗ ಪೂರ್ಣ ಸಂಸಾರ ಬುಡಿಪುರ ಪಡ್ತಾ ಬಿಡ್ಬೇಕು ಅನ್ನಂದು ಸರಿ ಈರ್ನ ಪುದರ್ರಾದ ಬಂಡಾರು ಯಾನ್ ರಾಜೇಶ್ ಪಣಂಬೂರು ರಾಜೇಶ್ ಪಣಂಬೂರು ತುಲೆ ರಾಜೇಶ್ ಅಣ್ಣ ವಿಷಯದಾತ ಪಣ್ಣಗ ಒಂಜಿ ಮೇಲ್ದು ಸರ್ಕಾರಗ ಆದಾಯ ದಿಕ್ಕುಲು ಇಂಚ ಪರಿಹಾರ ಮತ ಪಟ್ಟರ ಆಪುನು ಅಂಡ ಈ ಪರ್ದು ಬೂರ್ನ ಕುಲುನತೆ ಅಕ್ಕಲೆಲ್ಲ ಆರೋಗ್ಯ ಸಮಸ್ಯೆ ಆಪುನು ಅಪಗ ಖರ್ಚಾಪಿನಿ ಐದು ಜಾಸ್ತಿ ಆಪುನು ಈ ತತ್ವ ವಿಚಾರ ಮತ್ತೆ ಕೇಶವಣ್ಣ ಪರ್ಪುನ ವಿಚಾರ ಬುಡಿ ಸ್ವಾಗತ ಮಾಡ್ದ ಎಂಕ್ಲಿಗಿತ್ತ ಖಾಲಿ ಕೇಶವಣ್ಣ ಬುಡ್ನುಂದಂಡ 6-4 ಜನನು ಎಕ್ಸ್ಟ್ರಾ ಬುಡ್ತಾರೆ
ఆయన దినకూలి మల్పున వ్యక్తులు ఏం పడుతున్నారు పరణ వ్యక్తులు ఇద్దరు ఆడ పరడు కొనదు ఆయన బొడంత బొడి జోకులు సాంకేತ పరడు ఆడ ಕೆಲ ವ್ಯಕ್ತಿ ಐತೆ ಉಡುಪಿಡ್ತಲೇ ಬರಡಿ ಇಡೀ ದೇವಸ್ಥಾನದ ಸುತ್ತಲೂ ಪೂರ ಬೂರ್ತದೆ ಅತ್ತತ್ತು ಆಡ ಪರ್ಪಣಿಗೆ ನಮ್ಮ ದೂಷಣೆ ಮಾಡ್ಬೇಕು ಏತೋ ರಾಜ್ಯ ಸರ್ಕಾರ ಈ ಪರ್ಪಣಿದ್ರೆ ಬೈಕೊಂದು ಗೌರ್ಮೆಂಟ್ ಕೇಶವ ಪರ್ಪಣ ಬುಡ್ಪೋರ್ತಿ ಇದೆ ಅವ್ರ ಲೆಕ್ಕದ ಪರೊಂದು ಪಾಡು ಎಂಕ್ಲು ತೂರ ಸಂತೋಷ ಅತ್ತ ಅಕ್ಕುಲು ಅಕ್ಕುಲ ಮನಸಾದು ಬಿಡು ಎಂಕುಲು ಬಿಡ್ಪವನ ನಾವು ಎಂಕ್ಲು ಪೂರ ಸೇರಿ ಒಂದವೆ ಥ್ಯಾಂಕ್ ಯು ರಾಜೇಶ್ ಅಣ್ಣ ಬಾರಿ ಒಂಜಿ ಎಡ್ಡ ವಿಚಾರ ನಮ್ಮ ಎದುರುಗು ದಿಯರಾರು ಅರ್ನ ವಿಚಾರಲ ಒಂಜಿ ಪನ್ನಿನೆಟ್ಲ ಒಂಜಿ ಸರಿ ಉಂಡು ಪರ್ಪಿನ ಬುಡ್ಡ ಎಡ್ಡ ಎಂಕಲವರ ಆಪುಂಡು ಅಂಡ್ ಅಕ್ಕಲ್ನ ಲಿಮಿಟೆಡ್ ಬರ್ನ ಬೊಕ್ಕಲೆಡ್ಡ ಇತ ಸರಿ ಪಡ ಯಾನೊಂಜಿ ಪ್ರಶ್ನೆ ಕೇಂದ್ರ ಇರಡ ಸಾರತ್ತ ಎನ್ಮನುತ್ತ ಅಜ್ಪತ್ತ ಒರ್ಮಡ್ ದಾದ ಒಂಜಿ ಮಹಾನ್ ಘಟನೆ ಒಂಜಿ ನಡತ ಇಂಕ ಬಂಜಿಡುಂಡು ಬಾಯ್ಡರ್ ಪುಜಿ ಮಾರೆ ಬಾಯ್ಡು ಪೋಪನ ವಿಷಯನೇ ಬೇತೆ ಇತ ಕಾಲರ್ ಒಂಜಿ ರೆಡಿ ಉಲ್ಲೆ ಆರಡ ಪಾತಿರ್ಗ ಹಲೋ ನಮಸ್ಕಾರ ನಮಸ್ತೆ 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 ಪಾತಿರ್ಲಿ ಏರ್ ಪಾತಿರ್ಲಿ ಏನು ಇಂದಿರಾ ಅಂಬ್ಲಮುಗರು ಬಂದದ್ದು ಈತ ರಕ್ಷಿತ ಅಂಬ್ಲಮುಗರು ಫೋನ್ ಮಂತೈತೆ ಅನ್ನಂದು ಇಂದಿರಾ ನಮ್ಮ ಆವಲಿ ಒಂಜೆ ಇಲ್ಲಡ್ದು ರಡ್ಡು ಸರ್ತಿ ಕನೆಕ್ಷನ್ ತಾಗಿನ ಪಂಡ ಎಂಕ್ಲಿಗೆ ಕೆಲವು ಕೊಟ್ಟು ನೆರೊಂದುಲ್ಲೇರಿ ಎಂಗ್ಲ ಕಾಲ್ ತಾಗುಜಿ ಬಿಸಿ ಬರೋದು ಅಂಗಲ ಮಸ್ತ್ ಥ್ಯಾಂಕ್ಸ್ ಕಾಲ್ ಮಾಡ್ತಾ ಇಂದಿರಕ್ಕ ಪನ್ಲೆ ದಾಲಜ್ಜಿ ಯಾರು ಪರ್ತೇರಂದು ಬಂಡರತ್ತೆ ಇರರೆ ಒಂಜಿ ಟಿಪ್ಸ್ ಪನ್ಲೆಂದು ಅನ್ನಂದು ದಾಲಜ್ಜಿ ಪರ್ಪುನ ಸಾಮಾನ್ಯ ಜನಕುಲ್ ಪರ್ಪುನಕುಲ್ ಪೂರ ಪರ್ಪೇರು ಅಂಡ ಇಲ್ಲಡು ಬೊಡಿದು ಜೋಕುಲ್ರ ಲಡೈ ಮಲ್ತದ್ದು ಇಲ್ಲು ಬಿತ್ತಿಲು ಮತ್ತ ಮಾರ್ಜರ್ಡೆ ಅವು ಅತ್ತೆ ಇಂದಿರಕ್ಕ ಅಪಗಾಂಡ ಈರ್ ಪನ್ಪುನ ಲೆಕ್ಕಡಿ ಬೊಡಿದು ಜೋಕುಲು ಒಟ್ಟಿಗೆ ಸೇರ್ದು ಪರಡು ಲಡೈ ಮಲ್ತಂದು ಪರ್ಪು ಬಿಡ್ಚಿನ್ ಇಂದಿರಕ್ಕ ಇಲ್ಲು ಬಿತ್ತಲು ಮಾರೋಜಿ ದೇವಂಡ ಇಜ್ಜವು ಎಂಗ್ಲೇಡ ಇಲ್ಲು ಬಿತ್ತಲು ಆರ್ ಮಾರ್ದ ಪಾಪ ಇಲ್ಲಡ್ ಗಲಾಟೆ ಮಲ್ತೊಂದು ಸಾದಿರ್ ಬೂರು ನಮ್ಮತ್ತ ಬೊಚ್ಚಿ ಇಲ್ಲದ ಲೈಡೆ ಕುಲ್ತು ಪರೊಂದುಲ್ಲರತ್ತೆ ಪರ್ಲೆ ಓಲ ಬೂರ್ನಲ ಇಲ್ಲದುಲೈ ಇಲ್ಲದುಲೈಡೆ ಬೂರು ವರತ್ತೆ ಇಂದಿರಕ್ಕನ ಬಾರಿ ಇಂದಿರಕ್ಕ ಇರೆಗ ದೇವೇರಿ ಎಡೆಂಪರ್ ಇಂದಿರಕ್ಕ ಈರು ಆರೇನು ಬುಡ್ಪವನ ಬದ್ಲಿಗೆ ಆರು ಎಟ್ಟ ನೆನಾತಂತ ಜಾಸ್ತಿ ಪರಡು ಬಂದು ಗುಡ್ಪಾಯ ರಾಪುಜಿಯೇ ಬೇಗೋಡು ಆಯ್ ಪರ್ತಿನಕುಲು ಒಂಜಿ ತಿಂಗೋಲಿತ ಬಾರ್ ಬಂದು ಮಂತದಾಕುಲು ಇಚ್ಚಿನೇನು ಪೂರ ಹೊರನೆ ಪರೊಂದುಲ್ಲೇರು ಗುಡ್ಪವನು ಎಂಚ ಅರ್ನವೇಟಾರು ಬುಡೋಡು ಪಾಪ ಯಾನು ಇರೆ ಗಂಟ್ಲೆ ಗುಡ್ಪಂಡರೆ ಸೀಕ್ ಬರ್ಬೇಕ ಇರ್ನ ಕಂಟೆರ್ಲ ಅಜ್ಜ ಪನ್ಪಿನಿ ಯಾನು ಒಂಜರ್ ತಿಂಗೋಲ್ ಬುಡ್ದಿತ್ತ ಒಂಜರ್ ತಿಂಗೋಲ್ ಅವೆ ಒಂಜರ ತಿಂಗೋಲಿ ಬುಡ್ದಿತ್ತ ಇಚ್ಚಿನೇನು ಪೂರ ಹೊರನೆ ಪರಿಚಯ ಇಜ್ಜಿ ಜೂವ ದಾದನ ಇಂಕ ಒಂದಾರ ಸುರಾಂಡಿ ಒಂಚೂರು ಐದು ಬಕ್ಕ ಒಂಚೂರು ಜೂವಾಗ ಒಂಚೂರು ತ್ರಾಣ ಎಂಕತ್ತು ಜೂವಾಗ ಬಡೋದು ಬರ್ನಿ ಆತೆ ಜೀವಗು ಬಡದು ಸಾದಿರ್ ಬೂರ್ ಥ್ಯಾಂಕ್ ಯು ಇಂದಿರಕ್ಕ ಥ್ಯಾಂಕ್ ಯು ಎಸ್ ಯಾನಿತ ಸಾರತ್ತ ಎನ್ಮನುತ್ತ ಅಜ್ಪತ್ತ ಅವ್ರ ವಿಷಯ ಪಂಡ ಒಂಜಿ ಮಲ್ಲ ಘಟನೆ ಇರೇ ಗೊತ್ತಿ ಭಾರತೀಯ ಅದು ಈ ಪರ್ಪುನಕ್ಲೆಗ್ ಪರೋಡ್ಚಿ ನಮ್ಮ ದೇಶ ರಾಮರಾಜ್ಯ ಆವಡೊಂದು ಪಂಡಿನ ಮಹಾತ್ಮ ಗಾಂಧೀಜಿ ಪುಟುದಿನ ವರ್ಷ ಅಕ್ಟೋಬರ್ 2 ಸಾರತ್ತ ಎನ್ಮನುತ್ತ ಅಜ್ಪತ್ತ ಒರ್ಮಡ ಆರು ಪುಟುದಿನಿ ಆರು ಪಂತಿರ ಅಂದು ಅವೇ ಕುಡಿತ ಮನುಷ್ಯನ ಮೊದಲ ಶತ್ರು ಬಂದು ಪಂತೀನಿ ಅಂದು ಅವ ನಂದು ಇದೇ ಸಾರತ್ತ ಎನ್ಮನುತ್ತ ಅಜ್ಪತ್ತ ಒರ್ಂಬ ಅಂದು ಸಾರತ್ತ ಎನ್ಮನುತ್ತ ಎಲ್ಪತ್ತ ಮೂಜೆಟ್ ದಾದ ಅನ್ ಗೊತ್ತುಂಡೆ ಸಾರತ್ತ ಎನ್ಮನುತ್ತ ಎಲ್ಪತ್ತ ಮೂಜೆ ಸಾರತ್ತ ಎನ್ಮನುತ್ತ ಎಲ್ಪತ್ತ ಮೂಜೆಟ್ ದಾದ ಕುಡೊಂಜಿ ಒಂಜಿ ಬಾರಿ ಮಲ್ಲ ಘಟನೆ ಅನ್ ಮೇರಿ ಏನನಿ ತಿಕ್ಕಲ್ದ ಪಾಡ್ರ ತಗೊಂದಿಲ್ಲ ಇರುತ್ತ ಶ್ಯಾ ದಾದಾನು ದಾದಾದು ಪಲ್ಲೆ ಹೆಂಗ್ ಗೊತ್ತಿಜಿ ಸಾರತ್ತ ಎನ್ಮನುತ್ತ ಎಲ್ಪತ್ತ ಮೂಜೆಟ್ ದಾದಾಂಡು ಸಾರತ್ತ ಎನ್ಮನುತ್ತ ಎಲ್ಪತ್ತ ಮೂಜಿ ವರ್ಷೋಡು ಗಾಂಧೀಜಿಯರಿಗೆ 4 ವರ್ಷ ಆತನು ಮಲ್ಲ ಘಟನೆ ಇರೆಗಾರ ಪುಟಿದಿನ ಗೊತ್ತುಂಡಿಗೆ ಅರೆಗೆ 4 ವರ್ಷ ಆತಿನ ಗೊತ್ತುಜ್ಜ ಅಂದಿ ಜನರಲ್ ನಾಲೆಡ್ಜ್ ಪನ್ನಗ ಎದುರ್ದ ಪಿರೋದ ಪೂರ ಮಿಂದೊಂದು ಪನೋಡು ಒಟ್ಟಾರೆ ಎದುರುಡು ಒಂಜಿ ಪರ್ಪಿನ ನರಮಣಿ ಕುಲ್ದೆ ಅಂದ್ ಬಗ್ಲೊಂಬೋಬಿನತ್ತು ಅವೇ ಆರು ಪುಟಿದಿನ ಗೊತ್ತುಂಡು ಅರೆ 4 ವರ್ಷ ಅನ್ನಾಗ ಇರೆ ಗೊತ್ತುಜ್ಜ ಇತ್ತ ಪುಟುದಿನಿ ಪನ್ನಗ ಒಂಜಿ ವಿಷಯ ನಮ್ಮ ಒಂಜಿ ಸಿನಿಮಾ ಕ್ಷೇತ್ರ ಬೆನ್ಪುನಾರ್ ಆರ್ನ ಒಂಜಿ ಬರ್ತ್ಡೇನಿ ಎಂಗ್ಲ ಸ್ಪೆಷಲ್ ವ್ಯಕ್ತಿ ಯಾರು ಪ್ರಜ್ವಲ್ ಅತ್ತಾವರ್ ಬಣ್ಣದ ಸುಮಾರು ಸಿನಿಮಾಲೆಗ್ ಮತ್ತ ಬೆನ್ನಿ ಬೆಂತಿನಾರು ರಂಬಾ ರೊಟ್ಟಿ ತೊಟ್ಟಿಲು ಅಂಚನೆ ಜೈ ಮಾರುತಿ ಯುವಕ ಮಂಡಲ ಈ ಒಂಜಿ ಮೂಜಿ ತುಳು ಸಿನಿಮಾಲೇನು ನಿರ್ದೇಶನ ಮಲ್ತಿನಾರು ಪ್ರಜ್ವಲ್ ಅತ್ತಾವರ್ ತುಳು ಸಂಬಂಧಪಟ್ಟಿನ ತುಳು ಭಾಷೆದ ಬುಲೆಚ್ಚಿಲಿಗೆ ಒಂಜಿ ಸಹಕಾರ ಕೊಡ್ತಿನಾರು ಎಡ್ಡ ಜೀವಡು ಈತೆ ಕುದ್ದೆ ಇತ್ತು ನನ್ಲ ಒಂಜಿ ಎಡ್ಡೆ
ಸಿನಿಮಾ ಕ್ಷೇತ್ರ ಎಡ್ಡೆ ಬೆನ್ನಿ ಬೆಂತಿಗೆ ನಮ್ಮ ವಾಹಿನಿದ ಮುಖಾಂತರ ಎಂಗ್ಲ ರಡಜಂತ ಇರುವರ್ನಲ್ಲ ಮುಖಾಂತರ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಪ್ರಜ್ವಲ್ ಸರ್. ವಿಶ್ ಯು ಆ ದೇವರು ವಿಶ್ ಯು ಹ್ಯಾಪಿ ನ್ಯೂ ಇಯರ್ ಪ್ರಜ್ವಲ್. ನ್ಯೂ ಇಯರ್ ಅತ್ತಿಯಾರ ಬರ್ತ್ಡೇ. ವಿಶ್ ಯು ಹ್ಯಾಪಿ ಬರ್ತ್ಡೇ. ದೇವರು ಆಯ್ನಾಥ ಆಯುರ ಆರೋಗ್ಯ ಐಶ್ವರ್ಯ ಕೊರಡ್. ಎಸ್ ಇನಿ ಚಾನಲ್ ದ ಪರವಾದ್ಲ ಇಂಕುಲು ವಿಶ್ ಮಲ್ತೊಂದುಲ್ಲ ಅಲ್ಲಿ ಫೋಟೋ ಬೂರೊಂದುಂಡ ಪ್ರಜ್ವಲ್ ಅತ್ತವರೆಗೆ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಪ್ರಜ್ವಲ್. ಎಸ್ ಕಾರ್ಯಕ್ರಮನ ತುಂಬು ಕೊನಪುನಾತ್ ಪುರ್ಸೊತ್ಲ ಇಜ್ಜಿ ಅಂಕಲ್ಡ ಕಾರ್ಯಕ್ರಮ ಮುಗಿಯೊಂದು ಬತ್ತನ ಈರ್ ಆಯ್ನಾತ್ ಪರ್ಪುನೇನು ಬುಡ್ಪುನ ವ್ಯವಸ್ಥೆ ನನ್ನ ನಿಕುಲ್ ಕುಡೋರ ಏಪಂಡಲ್ ಎತ್ತಾರ್ನ ಅವಾಗ ನಾನು ಬುಡ್ದೆ ಬರ್ಪಿನ್ ಅಂದ್ ಈರ್ ಗಂಗಸರ ಪರ್ಪುನತ್ತ ಬದಲಿಗೆ ಪೇರ್ ಪರೋಡು ಅದೇ ಪೇರ್ ಪರ್ನ ಒಂಜಿ ಪೌಷ್ಟಿಕಾಂಶ ಪುಂಡ ಇಟ್ಟು ದಾದಣ್ಣ ಒಂಜಿ ತಾಕತ್ ಬರ್ಪುನು ತಾಕತ್ ಬರ್ತದ ಒಂಜಿ ಗೋಡೆನ್ ಪಂದವನಾತ್ ಗೋಡೆನ್ ಪಂದವನಾತ್ ಒಂಜಿ ತಾಕತ್ ಬರ್ಪುನು ಪೇರ್ ಪರ್ಲೇನ್ ಈರ್ ಗಂಗಸರ ಬರ್ಲೆಗೆ ದಾದಾಪುನು ಇಡೀ ಲೋಕನೇ ಪಂದವಲಿ ಇರ್ನ ಗೋಡೆ ವಾಲೆಕ್ಕೈ ಬೊಕ್ಕ ಜನರಲ್ ನಾಲೆಜ್ ಪುನವುಲು ಗಂಗಸರ ಪರ್ಪುನಕ್ಲಿಗೆ ಎಂಕುಲು ಕುರ್ಪುನ ಒಂಜಿ ಸಲಹೆ ದಾದ ಪಂಡ ದಯಮಲ್ತದ ಗಂಗಸರ ಪರ್ಪುನೇನು ಬುಡಿಯರ ತೂಲಿ ಗಂಗಸರ ಜೀವಗ ಹಾನಿ ನಂದಿನಿ ಪೇರು ಪರ್ಲಿ ನಮ್ಮ ರಾಜ್ಯದ ನಂದಿನಿ ಪೇರು ಪೌಷ್ಟಿಕವಾಯಿನಂಚಿನ ಪೇರು ನೀನು ಪರ್ಲಿ ನೀಕಲ್ನ ಆರೋಗ್ಯನ ವೃದ್ಧಿ ಮಲ್ಪಲಿ ಪನೊಂದು ಎಂಗಲ್ನ ಪೊರ್ತು ತಿಳಿಪುನ ಪೊರ್ತು ಇಡೆಗೆ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲ ಸೋಲ್ಮೇಲು.